ಇದೇ ಥರ ಇಲ್ಲ ಡಿವೋರ್ಸ್ ಕೊಟ್ಟು ಆಯ್ಗೇನು ಪನ್ಪುನು ಈ ಒಂಜಿ ಕಮೆಂಟ್ಸ್ ಪಾಡ್ದತ್ತೆ ಯಾನ್ ರಿಪೀಟ್ ಮಾಡ್ತಿದ್ದೆ ದೇಪಣ್ಣ ಯಾನ್ ಆಯ್ಗ ಅಪಗನೆ ಒಂಜಿ ಆನ್ ದ ಸ್ಪಾಟ್ ಆ ಕಮೆಂಟ್ಸ್ಗೆ ಯಾನ್ ಇಮಿಡಿಯೇಟ್ ಎಂಕ್ ಬೇತೆ ಬೇತೆ ಪನ್ಪುನ ಅಗತ್ಯನೇ ಇಜ್ಜಿ ಎಂಕ್ ಪಂಡ ಬೇತೆಗೆಲ್ಲ ದೇಪ ನೋಡಿ ಎಂಕ್ ಎನ್ನನೇ ಮೂಲು ಎಲ್ಲ ಲವ್ ಮ್ಯಾರೇಜ್ ಅತ್ತೆ ಎನ್ನ ಅರೇಂಜ್ ಮ್ಯಾರೇಜ್ ಆತೀನಿ ಸೊ ಎಂಕ್ ಎಡ್ತಾರೆ ಎಂಕ್ ಬರ್ತನಾಡ ಆನ್ ದ ಸ್ಪಾಟ್ ನಿಕ್ಲೆಗ್ ಟಕ್ಕ ಅಂದ ಆನ್ಸರ್ ತಿಕ್ಕೊಂಡು ನಿಕ್ಲೆಗ್ ಬಕ್ಕ ನಿಕ್ಲೆ ತೆತ್ತದು ಅಲ್ಪ ಬ್ಲಾಕ್ ಮನ್ಪೆರ್ಲ ಎಂಕ್ ಗೊತ್ತುಂಡು. ನಮಸ್ತೆ ಮಾತೆಂಚೊಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಈ ವಾರ ನಾನು ಒಂಜಿಲ್ಲ ವೀಡಿಯೋ ಪಾಡ್ದಿದ್ದಾನು ದಾಗನ್ನು ಪನ್ನಾಗ ಯಾನು ಬಿಸಿ ಇತ್ತೆ ಎನ್ನನೇ ಒಂಜಿ ನಿಕ್ಲೆ ಗೊತ್ತುನತ್ತೆ ಯಾನು ವರ್ಕಿಂಗ್ ವುಮೆನ್ ಪಂಡದು. ಸೊ ಯಾನು ಒಂಜಿ ಸೈಟ್ ವಿಸಿಟ್ ಬಕ್ಕ ಯಾನು ಒಂಜಿ LICದ ಒಂಜಿ ವರ್ಕ್ ಒಂತ ಬಿಸಿ ಆಯನ ಅಂಚೆಂಗ್ ವ್ಲಾಗ್ ಮನ್ಪೇರೆ ಟೈಮ್ ತಿಕ್ಕಜಿ ಅಂಚ ಲಾಸ್ಟ್ ವೀಕ್ಡ್ ಒಂಜಿ ದೀಪಾವಳಿದ ಪಾಡ್ದಿತ್ತೆ ಸೆಲೆಬ್ರೇಷನ್ದ ಅವು ಒಂಜಿ ಪಾಡ್ದಿನ ಲಾಸ್ಟ್ ಬಕ್ಕ ಈ ವಾರಡು ಯಾನೆ ಇನ್ನಿ ಒಂಜಿ ಕುಲ್ದು ಇಕ್ಲೆಗ್ ಒಂಜಿ ಮೂಜಿ ಕಮೆಂಟ್ಸ್ ಹೇಟ್ ಕಮೆಂಟ್ಸ್ ಬತ್ತದಿತ್ತು ನೈಕ್ ಒಂಜಿ ಕ್ಲಾರಿಫಿಕೇಶನ್ ಕೊರ್ರೆ ಪಂಡದು ಈ ಒಂಜಿ ವಿಡಿಯೋ ಮಂತೊಂದುಲ್ಲೇನು ದೇಪಣ್ಣ ಇನ್ನಿಲ್ಲ ಮನ್ಪುನಾತ್ ಎಂಕೊಂಜಿ ಮೂಡಿಜ್ಜಂಡು ಪಾತೆರ್ರೆ ದೇಪಂಡ ಕೆಲವುದ ಒಂಜಿ ವಿಷಯಕ್ಕೆ ಅಪಗಪ್ಪಗನೆ ಕ್ಲಾರಿಫಿಕೇಶನ್ ಕೊರೋಡಾಪುಂಡು ಐಕೋಸ್ಕರ ಟೈಮ್ ದಿತ್ತದು ಇತ್ತು ಒಂಜಿ ಬೈಯದ ಪುರ್ತುಗು ಏನೋ ಒಂಜಿ ವಿಡಿಯೋ ಮಂತು ಪಾಡೋದಿಲ್ಲೇನು ದಾಗಂದು ಪನ್ನಗ ಒಂದು ಲಡಾಯಿ ಪನ್ಪುನ ಒಂಜಿ ವಿಷಯ ಗತ್ತು ಎನ್ನಲಕನೆ ಎತೋ ಜನ ಹೊಸತ್ ಯೂಟ್ಯೂಬರ್ ನಕ್ಲು ಬರ್ಪೇರು ಅಕ್ಲೆಗ್ಲ ಇಂಚಿನ ಒಂಜಿ ಸಿಚುವೇಶನ್ ಎದುರು ಫೇಸ್ ಮನ್ಪೆರೆ ದಿಕ್ಕು ಅಪಗಾಕುಲು ಕೆಲದಕ್ಕಲು ಡಿಪ್ರೆಷನ್ ಪೋಪೇರು ಇಂಚೆ ಕಮೆಂಟ್ಸ್ ಬರ್ಪುನ ತಪ್ಪಣದು ಕೆಲದಕ್ಕಲು ಪಾಪ ಕ್ವಿಟ್ ಮಂತದ್ದು ಪೋಯರ್ಲೆ ಯಾವು ಒಂದೇನು ಯೂಟ್ಯೂಬ್ನು ಐಕೋಸ್ಕರ ಅಂಚಿನ ಪೂರ ಕಮೆಂಟ್ಸ್ ಬರ್ತನಾಂಡ ಅಪಗನೆ ಒಂಜಿ ಕಜವಡಿತಿಲಕ ಅಡಿತು ಬಿಡ್ಲೆ ಇಜಿನಾಂಡ ಒಂಜಿ ರಿಪೋರ್ಟ್ ಮನ್ಪುಲೆ ನಮ್ಮ ಚಾನಲ್ ಮಾನಿಟೈಸೇಷನ್ ಆದಿತ್ತನಾಂಡ ನಮ್ಮ ರಿಪೋರ್ಟ್ ಮಂತನಾಂಡ ಐಟ್ ಒಂಜಿ ಬರ್ಪುಂಡು ಒಂಜಿ ಸೆಂಟೆನ್ಸ್ ಬರ್ಪುಂಡು ಹೇಟ್ ಕಮೆಂಟ್ಸ್ ಇತ್ತನಾಂಡ ಹೆರಾಸಿಂಗ್ ಆ್ಯಂಡ್ ಬುಲ್ಲಿಂಗ್ ಮೀನ್ ಪಾಡ್ದು ಒಂಜಿ ಆಪ್ಷನ್ ಒತ್ತುನಾಂಡ ನಮ್ಮ ಆಕ್ಲೇನು ಬ್ಲಾಕ್ ಮನ್ಪೊಡು ಇಚ್ಚಿ ಆಟೋಮೆಟಿಕ್ ಅದು ಯೂಟ್ಯೂಬೇ ಆ ಒಂಜಿ ಕಮೆಂಟ್ಸನ್ನು ಬ್ಲಾಕ್ ಮನ್ಪುಂಡು. ಸೊ ಯಾನಿ ಪನ್ಪುನ ಟಾಪಿಕ್ ದಾದ ಪಂಡ ಈ ಲೋಕಡ್ ವಾವ ಟೈಪ್ದ ನರಮನೆ ಉಲ್ಲೆರಂದು ಪನ್ಯರ ಆಪುಜಿ ದಯಪಂಡ ತುಲೆ ಯಾನ್ ಫಸ್ಟ್ ಪನ್ಪುನು ಎಜುಕೇಷನ್ ಈಸ್ ಇಂಪಾರ್ಟೆಂಟ್ ದಯಪಂಡ ಎಜುಕೇಷನ್ ಇಜ್ಜಿನಾಂಡ ನರಮನಿ ಓಡೆ ಮುಟ್ಟದ ಕೀಳು ಮಟ್ಟದ ಒಂಜಿ ಮೆಂಟಾಲಿಟಿ ಒಂದು ಪೋಪೆ ಪಂಡ ದ್ವೇಷ ಅಸೂಯೆ ಬಕ್ಕ ತೂಯರ ಒಂದು ಎಂಚೆಂಚಿನ ಪುರ ಕಮೆಂಟ್ಸ್ ಪಾಡೋದೊಂದು ಪಂಡ ಯಾನಿ ಪನೊಂದು ಪೋಪೆನ ಎಂಕುಲು ಲಾಸ್ಟ್ ವೀಕ್ ಎಂಕುಲು ಒಡಿಗೆ ಸಿಟಿ ಸೆಂಟರ್ ಒಂಜಿ ಶಾಪಿಂಗ್ ಪೋದಿತ್ತು ಅವಳ ಏರ್ನೊಟ್ಟಿಗೆ ಪೋತೀನಿ ಎನ್ನ ಫ್ಯಾಮಿಲಿದೊಟ್ಟಿಗೆ ಎನ್ನ ರಡ್ಡಿ ಜೋಕುಲೊಟ್ಟಿಗೆ ಪೋದಿತ್ತೇನು ಅಪ್ಪಗ ಫ್ಯಾಮಿಲಿದೊಟ್ಟಿಗೆ ಪೋನಾಗ ಒಂಜಿ ನಮ್ಮ ಒಂಜಿ ಏತು ಖುಷಿ ಟುಪ್ಪು ಜನ ಅವಳ ಎಂಕೆ ಎನ್ನ ಜೋಕ್ಲೇನ ಒಟ್ಟಿಗೆ ಟೈಮ್ ಸ್ಪೆಂಡ್ ಮನ್ಪೆರೆ ತಿಕ್ಕುನ ಟೈಮೇ ಒಂದು ತೆಪ್ಪುನು ಅಂಚದ ಪುನಗ ನಿಕ್ಲೆ ಗೊತ್ತು ನಾನು ಎನ್ನ ಜೋಕ್ಲೇನಿಂದತ್ತೆ ನಾನು ಆ ಜೋಕ್ಲೇನ ನಾನು ಮಸ್ತ್ ಮೋಕೆ ಮನ್ಪೇನು ದಯಪಂಡ ನಮ್ಮ ಆ ಒಂಜಿ ಪ್ರೆಷಿಯಸ್ ಟೈಮ್ ನಮ್ಮ ದೀಪುನೆ ನಮ್ಮ ಜೋಕ್ಲಿಗೋಸ್ಕರ ಅವಳ ದೀಪಾವಳಿದ ಸೆಲೆಬ್ರೇಷನ್ಗೆ ಇಂಕ್ಲು ಶಾಪಿಂಗ್ ಅಂದು ಪೋತೀನಿ ಐಡ್ದ ಕ್ಯಾನ್ ಪರ್ಪಸ್ಲಿ ಅದು ಆನಿ ನೈಟ್ಗೆ ಇಂಚಿನ ಇಲ್ಲಡ್ ಒಂದು ಪಂಡ ಒಂದು ಅಡಿಗೆ ಮಂತದಿಜ್ಜಾನೆ ಅನ್ ಪಂಡ ಜೋಕ್ಲೆಗ್ ಪಾಪ ಏತು ಎಂಕುಲಾಂಡಲ್ಲ ಔಟ್ಸೈಡ್ ಪೋನಾಗ ತಿನ್ಪ ಬತ್ತುವ ಪುರ ಆಣ ಜೋಕ್ಲೆಗೆ ನಮ್ಮೊಟ್ಟಿಗೆ ಮಾತ್ರ ಪಿದೆ ಪೂರ ತಿಂದ್ರೆ ತಿಕ್ಕುನ ಅಕ್ಲಿಗೆ ಅಂಚೆ ಪಂಡದು ತಿನ್ಪು ನಿಗದಾಲ ಯಾನು ಈತನೆಟ್ಟಲ್ಲ ಕೊರತೆ ಮಂದಿಜೆ ಬಟ್ ಅಕ್ಲಿಗೆ ಒಂಜಿ ಪಾಪ ಒಂಜಿ ಖುಷಿ ತಿಕ್ಕೊಂಡತ್ತ ಪಂಡದು ಯಾನು ಆನಿ ಸಿಟಿ ಸೆಂಟರ್ಗೆ ಹೋದು ಔಟ್ಸೈಡ್ ತಿನ್ಪೆರ್ಲ ತಿನ್ಪದೇನು ಹೋಟೆಲ್ಡು. ಸೊ ಈ ಪೂರ ಹ್ಯಾಪಿನೆಸ್ನು ತುಯ್ಯರ ಒಂದೆ ಒರಿ ಎಂಕ್ ಹೇಟ್ ಕಮೆಂಟ್ಸ್ ಪಾಡ್ದಿತ್ತಿ ಆಯ್ಗೇನು ಪನ್ಪುನು ಈ ಒಂಜಿ ಕಮೆಂಟ್ಸ್ ಪಾಡ್ದತ್ತೆ ಯಾನು ರಿಪೀಟ್ ಮಾಡ್ತಿದ್ದೆ ದಯಪಣ್ಣ ಯಾನ್ ಆಯ್ಗ ಅಪಗನೆ ಒಂಜಿ ಆನ್ ದ ಸ್ಪಾಟ್ ಆ ಕಮೆಂಟ್ಸ್ಗೆ ಯಾನು ಇಮ್ಮಿಡಿಯೇಟ್ ಅದು ರಿಪ್ಲೈ ಮಲ್ದೇನು ಎಡ್ಡೆ ರೀತಿಡು ರಿಪ್ಲೈ ಮಲ್ದೇನು ದಯಪಣ್ಣ ಆಯ್ಗ ಎಜುಕೇಷನ್ ಉಪ್ಪಂದು ಬಟ್ ಎಂಕ್ ಎಜುಕೇಷನ್ ಉಂಡು ಎಂಕ್ ಆಯ್ನ ಸಂಸ್ಕೃತಿ ಆಯ್ನಿಲ್ಲಡೆ ಎಂಚಿನ ಕಲ್ಪದಿರ ಸಂಸ್ಕೃತಿ ಎಂಕು ಗೊತ್ತಿಜಿ ಆಂಡ ಎಂಕ್ಲಿಲ್ಲಡೆ ಎಂಕ್ಲಿಗೆ ಒಂಜಿ ಎಡ್ಡೆ ಸಂಸ್ಕೃತಿ ಕಲ್ಪದಿರು ಬಕ್ಕ ಕಮೆಂಟ್ಸ್ ಇಡು ನಾಯಿ ಪುಚ್ಚೆ ಚಾಲಿ ಪೋಲಿಲ್ ಪೂರ ಬತ್ತದ ಕಮೆಂಟ್ಸ್ ಪಾಡುವ ಅಂಚೆ ಪಂಡದು ಅಕುಲು ಅಂಚೆ ಕಮೆಂಟ್ಸ್ ಪಾಡಿರ್ ಪಂಡದು ನಮಲ ಐಕದಕ್ಕ ರಿಪ್ಲೈ ಮಂತಂದು ಪೋಣಾಂಡ ಅಕ್ಲಿಗೆ ಬಕ್ಕ ನಮಕ್ ಪುನಃ ಡಿಫ್ರೆನ್ಸ್ ದಾದ ಐಕೋಸ್ಕರ ಯಾನು ಒಂಜಿ ಇಮ್ಮಿಡಿಯೇಟ್ ಅದು ರಿಪ್ಲೈ ಮಲ್ದೇನು ಐಡ್ದಕ್ಕ ಯಾನು ಆ ಕಮೆಂಟ್ಸ್ನು ಎನ್ನ ಹಸ್ಬೆಂಡ್ಗೆಲ್ಲ ತುಪ್ಪಾನು ಇಮ್ಮಿಡಿಯೇಟ್ ಅರ್ನಲ ಆಯ್ಗ ರಿಪ್ಲೈ ಹೋತುಂಡು ಬಕ್ಕ ಎನ್ನ ಸಪೋರ್ಟರ್ ನಕುಲು ರಟ್ಟು ಜನ ಇತ್ತೀರಿ ಇಮ್ಮಿಡಿಯೇಟ್ ಆನ್ ದ ಸ್ಪಾಟ್ ಆಯ್ಗ ಅಪ್ಪಗನೆ ಆನ್ ದ ಸ್ಪಾಟ್ ರೆಸ್ಪಾನ್ಸ್ ಮಲ್ದೇರಿ ದೇಪಂಡ ದಾದ ಗೊತ್ತುನ ಅಂಚಿನ ಕಮೆಂಟ್ಸ್ ಏರಗ್ಲ ಮನ್ಪೆರೆ ಬಲ್ಲಿ ನಿಕ್ಲೆಗೆ ಆಪುಂಡ ತೂಲೆ ಮಾರ್ರೆ ಆಯ್ಜಿ ನನ್ನ ನಿಕ್ಲೆ ನೆಂಕ್ಲು ಬತ್ತದ ಲೆಪ್ಪನ
ಬಲ್ಲೆ ಬಲ್ಲೆಂದು ಪನ್ಪ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಕಮೆಂಟ್ ಒಂದು ಪ್ರತಿಯೊಂದು ಯೂಟ್ಯೂಬರ್ಲ ಪನ್ಪೇರೆ ಪಾಪ ಲಾಸ್ಟ್ಗೆ ವಿಡಿಯೋ ಮಂತದ ಎಂಡಾನ ಒಂಜಿ ಪನ್ಪೇರೆ ಪ್ರತಿಯೊಂದು ಯೂಟ್ಯೂಬರ್ಲ ಪನ್ಪೇರೆ ಅಂಚೆ ಪಂಡದು ನಿಕ್ಲೆ ನೆಂಕಲು ಬಲವಂತ ಮಂತ್ ಲೆಪ್ಪುವನ ಇಜ್ಜತ ನಿಕ್ಲೆಗೆ ಆಪುಣ ತೂಲೆ ದ್ಯಾಗ್ ಹೇಟ್ ಕಮೆಂಟ್ಸ್ ಪೂರ ಪಾಡೋರು ಎಂಕ ಮಸ್ತ್ ಬೇಜಾರಂಡ ಒಂಜಿ ಕಮೆಂಟ್ಸ್ ತೂದು ದಯಪಂಡ ಇಂಬೆ ಒಂಜ ಒಂದು ಮಾನಸಿಕ ಅಸ್ವಸ್ಥೆ ಅದು ಕೊಡು ಇಜ್ಜಿನ ರಡ್ಡನೆ ಪಂಡ ಆಯನ ಅಪ್ಪೆ ಮನಕ್ಲ ಪ್ರೀತಿ ತಿಕ್ಕನೆ ಉಪ್ಪೋಡು ಅಂಚೆತ್ತು ನನ್ನ ಮಾತ್ರ ಇಂಚಿನ ಕಮೆಂಟ್ಸ್ ಮಾಡಿ ಇತ್ತು ಎನ್ನ ಜೋಕುಲೆ ನಾನು ಪುಗರ್ನಕ್ಕೆ ಜೋಕುಲು ಪುಟ್ಟದು ಈತು ಮಲ್ಲಯ್ಯ ಒಂಜಿ ನರಮನಿಗೆ ನೆಡ್ದುಪ್ಪಂದು ಬಕ ಅಕ್ಲಿಗ್ಲ ಪನೋಲ್ಲೇತ ಇತ್ತು ಎನ್ನಲ್ಲ ಅಂಜೋಕ್ಲೆ ರಡ್ಡು ಎನ್ನ ಜೋಕ್ಲೆಗ್ಲ ಬಾಕಿದಕ್ಲೆ ಪೋದು ಅಂಚೆನೆ ಪುರ ಆಕ್ಲೆದಾನೆ ಬರ್ಪುಜ ಎಜುಕೇಷನ್ ಇಜ್ಜ ಆಕ್ಲೆಗ್ಲ ಬಾಕಿದಕ್ಲ ಪೋದು ವೀಡಿಯೋ ಪೋದು ಕಮೆಂಟ್ಸ್ ಪಾಡಲ್ಲೇತ ಬಟ್ ಎನ್ನ ಜೋಕ್ಲು ಯಾನ್ ಎಡ್ಡನೇ ಸಂಸ್ಕೃತಿ ಕಲ್ಪದೆ ಸೊ ಆಯ ಅಂಚ ಬರೆಯೋಡಂಡ ಆಯನ ಇಲ್ಲದ ಸಂಸ್ಕೃತಿ ಆಯನ ಕಲ್ಪದಿನ ಅಪ್ಪೆ ಮನಕ್ಲೆ ಇಂಚ ಯಾನ್ ఆయన పేరెంట్స్నకు ఇవ్వనుకున్నాను దేపన్న ఆ టైప్ದ ಕಮೆಂಟ್ಸ್ ಕೂಡ ಪಾಡೋಣ ಮಕ್ಕಳು ಮಾನಸಿಕ ಅಸ್ವಸ್ಥತೆ ಒರಿಯನ ಹ್ಯಾಪಿನೆಸ್ ತೂಯರಾವನಿ ನಕು ಅಂಚಿನ ಕಮೆಂಟ್ಸ್ ಪಾಡೋಣ ಐಡ್ದಕ್ಕೆ ಇಮ್ಮಿಡಿಯೇಟ್ ಆದ ಅವೇ ಒಂದು ಬರ್ಪುಂಡ ಡೈರೆಕ್ಟ್ ಫೇಸ್ ಟು ಫೇಸ್ ಬತ್ತದು ಪಾತಿರೋಡು ಎಂಚಿನ ಕಮೆಂಟ್ಸ್ ಇಡು ಫೇಕ್ ಐಡಿ ಇಡು ಬತ್ತದು ಕಮೆಂಟ್ಸ್ ಮನ್ಪುಂಡ ಇಂಕ್ಲೆಗೆ ಇಂಚಿನ ಪಾಡು ಇಮ್ಮಿಡಿಯೇಟ್ ಆನ್ ದ ಸ್ಪಾಟ್ ಏನು ಪಾಡ್ದೇನೆ ರಿಪ್ಲೈ ಮಂತದೇನು ಬಕಾನು ಇಮ್ಮಿಡಿಯೇಟ್ ರಿಪೋರ್ಟ್ ಮಂತೇನು ದೇಪಂಡ ತುಲೆ 10 ಜನಟ್ಟು 9 ಜನ ಎಡ್ಡೆನ್ ದಿನಕ್ಕೂ ಇಪ್ಪರು ಒಂಜಿ ತೆಟ್ಟುಪ್ಪ ಆ ಒಂಜಿ ತೆಟ್ಟುಗೋಸ್ಕರ 9 ಜನ ದ್ಯಾಗ ನಮ್ಮ ಇತ್ತೆ ಯಾನ ಪೆಟ್ಟು ಮಂತದ್ದು ಪೋಂಡ 9 ಜನಕ್ಕೆ ನಮ್ಮ ಬ್ಯಾಡ್ ಇಂಪ್ರೆಷನ್ ಬರ್ಪುನು ಐಕೋಸ್ಕರ ಇಮ್ಮಿಡಿಯೇಟ್ ಆದ ರಿಪೋರ್ಟ್ ಮಂತೇನೆ ಐದಕ್ಕೆ ಯಾ ನಾಯಿಗೆ ಪನ್ಪುನು ಈ ನಿನ್ನ ಅಪ್ಪೆ ಮನಕುಲು ನಿನ್ನನ್ನು ತಿರ್ಗೇರೆ ಕೊಂದಿನೇ ಜಪಿದಾಯಿ ಅತ್ತ ನಿಕ್ಕ ಪಿದಾಯಿ ತಿನ್ಪಾದಿನೇ ಇಜ್ಜ ಅಂಚ ಪಂಡದು ಈ ಆ ಟೈಪ್ದ ಕಮೆಂಟ್ಸ್ ಪಾಡೋಣ ಅಪಗಂಡ ನಿಕ್ಕ ಎಜುಕೇಷನ್ ಇಜ್ಜಿಂದಾಂಡು ರಡ್ಡನೆ ಪಂಡ ನಿಕ್ ಇಲ್ಲಡು ಅಂಚಿನ ಒಂಜಿ ಎನ್ನ ಜೋಕ್ಲೆ ಪ್ರೀತಿ ಕೊರ್ನಕ ನಿಕ್ ಇಲ್ಲಡು ಪ್ರೀತಿ ತಿಕ್ಕಂದೆ ಕೊಲ್ಲು ತುಪ್ಪೆರ್ಲೆ ಅವು ನರಮನಿಗೆ ಅನ್ನು ಒಂಜಿ ಪ್ರತಿಯೊರಿಗೆ ಪನ್ಪುನು ಒಂಜಿ ನರಮನಿ ಪನಿಮಕ ದ್ವೇಷ ಅಸೂಯೆ ಮದ ಮಸರಿ ಈತೇನು ಬುಡೋಡು ಈತ ಬುಡ್ನ ಮಾತ್ರ ನರಮನಿ ಐಕ್ಯ ಪನ್ಪುನು ಈ ಭಗವದ್ಗೀತೆ ಸಾಯಿ ಸಚ್ಚರಿತ್ರ ಪುರ ದಯಗದೀತೀನಿ ಅವು ಓದಿನಕುಲು ಎಂಚಿನಕುಲ ಒಂಜಿ ಚೇಂಜ್ ಆಪೇರು ಬಕ್ಕೊಂಜಿ ರಡ್ಡನೆ ಪಂಡ ಎಜುಕೇಷನ್ ಬೋರ್ಡು ಎಜುಕೇಷನ್ ಇಜ್ಜಿನ ಇಂಚಿನ ಪೂರ ಚಾಲಿ ಪೋಲಿನಕ್ಲು ಬರ್ತದ ಕಮೆಂಟ್ಸ್ ಪಾಡ್ನಾಗ ಎಂಚಿನಕ್ಲೆಗ್ಲ ಹೊರ ಒಯ್ತದು ದೀಲ ಕಾಪುನ ಆಂಡ ಯಾನು ಅಪಗನೆ ಆನ್ ದ ಸ್ಪಾಟ್ ಆಗಿ ರಿಪ್ಲೈ ಮಲ್ದೇನು ದೇಪಣ್ಣ ಆಯನ ಟಪೋರಿ ಲ್ಯಾಂಗ್ವೇಜ್ ಎಂಕ್ಲ ಮನ್ಪೊಲಿ ಟಪೋರಿ ಲ್ಯಾಂಗ್ವೇಜ್ ಮಂತ್ ನಾನು ಆಗಲಿ ಎಂಕ್ಲ ಡಿಫ್ರೆನ್ಸೇ ಇಜ್ಜಿದಲ್ಲ ಆಂಡ ಯಾನು ಆನ್ ದ ಸ್ಪಾಟ್ ಅಪ್ಪಗ ರಿಪ್ಲೈ ಮಲ್ದೆ ಬಕ ಅವು ರಿಪೋರ್ಟ್ ಮಂತೆ ಇಮಿಡಿಯೇಟ್ ಪೋಂಡವು ಆಟೋಮೆಟಿಕ್ ಡಿಲೀಟ್ ಆಂಡು ದಾಗೋಸ್ಕರ ನಿಕ್ಲೆಗೆ ಆಯ್ತು ನಾನು ತೂವಚಿ ಮಾರೆ ತೂವಚಿ ಎಂಚೆಂಚಿನ ನರಕ ಕಟ್ಟಿದಿನ ಡ್ರೆಸ್ ಪಾಡ್ದು ವೇಷ ಕಟ್ಟದು ಪೂರ ವೀಡಿಯೋ ಮನ್ಪೇರು ಅಂಚಿನೇನು ದೊಲ್ಲರಿಪದು ತೂಪೇರು ಪೂರ ಎಲ್ಲ ಅಂಚಿನಕ್ಕೆ ಲೈಕ್ ಪೋಪುನು ವ್ಯೂಸ್ ಪೋಪುನು ಪೂರ ಪೋಪುನು ಎಂಕಲು ಒಂಜಿ ಮರ್ಯಾದೆ ಎಂಕಲ ಫ್ಯಾಮಿಲಿನ ಪತ್ತೊಂದು ಎನ್ನ ಜೋಕ್ಲಿನ ಪತ್ತೊಂದು ಹ್ಯಾಪಿನೆಸ್ ಇರು ತೆಲಿಪುನೇನು ತೂಯರ ಆವಂದಿನ ಎಂಚಿನ ಪೂರ ಮರ್ಲಿರು ಜಾಲಿ ಪೋಲಿನಕ್ಲು ಇಂಚ ಪೂರ ಕಮೆಂಟ್ಸ್ ಪಾಡ್ನಾಗ ಐಕ್ ದಾದಂದು ಪನೋಡ್ಯಾನು ಇಂಬೆ ಒಂಜ ಮಾನಸಿಕ ಅಸ್ವಸ್ಥೆ ಇಜಿನಾಂಡ ಪಂಡ ಜಲಸಿದವು ಆ ಟೈಪ್ದ ಕಮೆಂಟ್ಸ್ ಪಾಡ್ದೀನಿ ಐಕೆ ಏನು ಪನ್ಪುನು ನಿಕ್ಲೆಗೆ ಆಂಡ ತೂಲೆ ಆಜಿನಾಂಡ ಏರ್ಲ ಬಲವಂತ ಮಲ್ದಿಚರಪ್ಪ ನಿಕ್ಲೆಗೆ ಬದದು ತೂಲೆ ಬಂದು ಏರ್ಲ ಬಲವಂತ ಮನ್ಪುಜೇರಿ ತೂಲೆ ಪ್ರತಿಯೊಂದು ಯೂಟ್ಯೂಬರ್ನಕ್ಲೆ ಒಂದೊಂದು ಫ್ಯಾನ್ಸ್ ಉಪ್ಪೇರು ಒರಿಯರೇಗೋ ಒಂದೊಂದು ಯೂಟ್ಯೂಬರ್ನಕ್ಲೆ ಒಂದೊಂದು ಫ್ಯಾನ್ಸ್ನಕ್ಲೆಗೆ ಇಷ್ಟ ಆಪುನು ಕೆಲದಕ್ಲೆ ಇಷ್ಟ ಆವಂದೆ ಕುಲ್ಲರ್ಲೇ ಅವು ಪ್ರತಿ ಒರಿಯೋದು ಇಷ್ಟ ಆಪುಜಿ ಅಂಚ ಪಂಡದು ನಮ್ಮ ಪ್ರತಿಯೊರನ್ನು ಬಲ್ಲೆ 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 ಎನ್ನ ವೀಡಿಯೋ ಲೈಕ್ ಮನ್ಪಲೆ ಈಗ ಪ್ರತಿಯೊಂದು ಯೂಟ್ಯೂಬರ್ನಕ್ಲ ಲಾಸ್ಟ್ ಒಂಜಿ ಪನ್ಪುನ ಪನ್ಪೇರೆ ಲೈಕ್ ಶೇರ್ ಕಮೆಂಟ್ ಪಂಡದು ಪನ್ಪೇರೆ ಅವು ಒಂಜಿ ಪ್ರತಿಯೊರನಲ್ಲಿ ಒಂಜಿ ಪನ್ಪುನ ಒಂಜಿ ಕಾನ್ಸೆಪ್ಟ್ ಅಂಚಪ್ಪುನು ಪನ್ಪೇರೆ ಅವು ಅಂಚ ಪಂಡದು ನಿಕ್ಲೇನ ಎಂಕುಲು ಅಂಚ ಪಂಡದು ಬೈ ಫೋರ್ಸ್ಗೆ ಲೆಪ್ಪನ ಬಲ್ಲೆ ಎಂಕಲ ತೂಲೆ ವೀಡಿಯೋ ಬಲ್ಲೆ ನಿಕುಲು ನಿಕ್ಲೆಗೆ ಗೊಡ್ಚಾಂಗಿನ ಕಮೆಂಟ್ಸ್ ಪಾಡ್ಲೇನೆ ಎಂಕುಲ್ದಲ್ಲ ಪನ್ಪನ ನಿಕ್ಲೆಗೆ ಇಜ್ಜತ ಅಂಚ ಅವು ಒಂಜಾಂಡೆ ರಡ್ಡನೆ ಪಂಡ ಬಕ್ಕೊಂಜಿ ಅನು ಐತ ಕುಡೊಂಜಿ ಪ್ರೀವಿಯಸ್ ವೀಡಿಯೋ ಪಾಡ್ದಿತ್ತೇನು ನಾನು ಊಲ ಯೂಟ್ಯೂಬರ್ನಕ್ಲಿಗೆ ಪೋದು ಕಮೆಂಟ್ಸ್ ಪಾಡು ಜನ ಎನ್ನ ಸಪೋರ್ಟ್ ಉಪ್ಪುಂಡು ಲೈಕ್ ಉಪ್ಪುಂಡು ಸಬ್ಸ್ಕ್ರೈಬ್ ಮಂತು ಪೆನ್ ಪಂಡ್ ಐಕ್ಲಾನು ರೀಸನ್ ಪಂತೇನು ಫಸ್ಟ್ ವೀಡಿಯೋ ಮನ್ಪುನೆಡ್ ತುಂಬ ಪ್ರೀವ್ಯೂ ಪಾಡ್ದೇನು ಚೂರು ಎಲ್ಲೆಲ್ಲಿ ಕಟ್ಟಿಂಗ್ಸ್ ಪಾಡ್ದೇನು ಕ್ಲಿಪ್ಪಿಂಗ್ಸ್ ಮೊಕುಲು ಅರ್ಧ ಫಸ್ಟ್ದ ಒಂಜಿ ಕ್ಲಿಪ್ಪಿಂಗ್ಸ್ ಉಪ್ಪುಂಡು ಅರ್ಧನೇ ತೂಪಿನಿ ಪುಡುಕ್ಕಂದು ಬರ್ತದ ಕಮೆಂಟ್ಸ್ ಪಾಡ್ದಲ್ಲ ಅಂಡು ಕಂಪ್ಲೀಟ್ ವೀಡಿಯೋದು ನಿಕುಲು ಎಂಚಿನಲ್ಲ ಒಂಜಿ ಕಮೆಂಟ್ಸ್ ಪಾಡು ನಾನು ಫಸ್ಟ್ ಬದ್ದು ಕಂಪ್ಲೀಟ್ ವೀಡಿಯೋದಲ್ಲಿ ಆ ಫಸ್ಟ್ ನಾನು ಪ್ರೀವ್ಯೂ ಪಾಡು ತುಪ್ಪೈತು ಅವೇನೇ ವೀಡಿಯೋ ತುಯ್ಯರಾಂಡು ಮುಕ್ಕಲ ಮತ್ತದಾಂಡು ಕಮೆಂಟ್ಸ್ ದಡಕ್ಕಂದು ದಕ್ಕಿರ್ಬೋಯ್ದು
ಕಂಪ್ಲೀಟ್ ತೂಡು ಯಾನು ಮುರಣಿ ಪಂತೀನಿ ಯಾನ್ ನನ್ನ ಒವೇ ಯೂಟ್ಯೂಬರ್ನಕ್ಲ ವೀಡಿಯೋಗೆ ಹೋದು ಕಮೆಂಟ್ಸ್ ಬಾಳ್ದೆ ರೀಸನ್ನ ಪಂತೇನೆ ಕರೆಕ್ಟ್ ಅದು ಪಂತೇನೆ ದಯಪಂಡ ಪ್ರತಿ ಸಲ ನಮ್ಮ ವೀಡಿಯೋ ಪಾಪ ಅಕ್ಕಲು ನಮ್ಮ ವೀಡಿಯೋ ಬತ್ತು ಮನ್ಪುರ ಇಂಕ್ ಮನಸ್ಸಿಗೆ ಏನುಜಿ ಯಾನ ಪಾಪ ಅಕ್ಕಲು ನಮ್ಮ ವೀಡಿಯೋ ಬತ್ತು ಕಮೆಂಟ್ಸ್ ಪಾಡೋರ ತಪ್ಪಣ್ಣದು ಯಾನು ಒವೇ ಒಂದು ಆ್ಯಟಿಟ್ಯೂಡ್ ಇಜ್ಜಂದೆ ಒವೇ ಒಂದು ಗತ್ತಿಜ್ಜಂದೆ ಪೋದು ಅಕ್ಕಲನ್ನ ವೀಡಿಯೋ ಪೋದು ಸಪೋರ್ಟ್ ಮನ್ಪೆ ಲೈಕ್ ಮನ್ಪೆ ಅಂಚೆನೆ ಪೋದು ಕಮೆಂಟ್ಸ್ಲ ಪಾಡೋ ನಿತ್ತೇನೆ ಎಡ್ಡೆ ಆಯ್ತು ನಂಚೆಂಚಲ್ಲ ನಮ್ಮಲ್ಲಿ ಒಂಜಿ ಖುಷಿ ಹಾಕ್ಲಿಗೆ ಒಂಜಿ ಪಣ್ಣಗೆ ಹಾಕ್ಲಿ ಒಂಜಿ ಪ್ರತಿಯೊಬ್ಬರಿಗೆ ಒಂಜಿ ಅಪ್ರಿಷಿಯೇಟ್ ಮನ್ಪುನಾಗ ಯೂಟ್ಯೂಬ್ನಾಗ್ಲಿ ಒಂಜಿ ಖುಷಿ ಹಾಪುಡು ಒಂಥರ ಗ್ಲೂಕೋಸ್ ದೀಲಕನೆ ಹಾಪುಡು ಒಂಥರ ಖುಷಿ ಹಾಪುಡು ಅಂಚೆ ಯಾನ ಕಮೆಂಟ್ಸ್ ಪಾಡು ನಿತ್ತೆ ಅಪ್ಪ ಪ್ರತಿ ಸಲ ಮನ್ಪುನಾಗ ನಮ್ಮ ಒಂಥರ ಸ್ಪ್ಯಾಮರ್ಲ ಕಾಪ ಬೊಕ್ಕ ಬಾಕಿದಕ್ಲಿಗೆ ಇಂಚಾಪುಂಡು ಗೊತ್ತನ ಮೆರ್ನೊಂಜಿ ಚಾನಲ್ ಒಂಜಿ ಹೈಲೈಟ್ಸ್ ಆರೆ ಬತ್ತದು ಮೇರ್ ಪಾಡುನು ತೋಜುಡು ಪೂರೆಲ್ಲ ಈ ಮೆರ್ನ ಚಾನಲ್ ತೂವಾಡ ಪಣ್ಣದ ಅಂಚಲ್ಲ ಆಪುಂಡು ಕೆಲದಕ್ಲ ಮೆಂಟಾಲಿಟಿ ಐಕೋಸ್ಕರ ಆ ರೀಸನ್ಗೋಸ್ಕರ ನಾನು ಪಾಡುಜಿಂದು ಪನ್ನಿ ಬೊಕ್ಕ ನಾನು ಪೂರೆಗ್ಲ ಎಲ್ಲೆಲ್ಲಿ ಯೂಟ್ಯೂಬರ್ನಕ್ಲೆ ಬಂತೆ ಯಾನು ಎನ್ನ ಜೋಕುಲೆಟಲ್ಲ ಎಂಕೆ ಸಪೋರ್ಟು ಮಂತುದಿರು ಅಕ್ಲೆ ಪೂರೆಗ್ಲ ಎನ್ನ ಜೋಕುಲನ್ನ ಉಂದೆಟ್ಟು ಪೋದು ಡಿವೈಸ್ ಇರ್ಬೋದು ಸಬ್ಸ್ಕ್ರೈಬ್ ಮನ್ಪದೆ ಲೈಕ್ ಮಂತದ್ದು ಸಬ್ಸ್ಕ್ರೈಬ್ ಮಂತದ್ದು ದಯಪಂಡ ಅವು ಎಂಕಲ್ನ ಎಡ್ಡೆಗುಣ ಗೊತ್ತಾಂಡ ಸೊ ಐಕಲ್ ಒಂಜಿ ಕಮೆಂಟ್ಸ್ ಬರ್ತದಿತ್ತನು ಫೇಕ್ ಐಡಿ ಡೌಲ ದೇವರ್ನ ಅಮ್ಮ ತಾಯಿ ಅವಳು ಎಡ್ಡೆ ದೇವರ್ನೇ ಒಂಜಿ ಡಿ ಪಿ ಮಹಾಲಕ್ಷ್ಮಿನ ಡಿ ಪಿ ಈ ಮಕ್ಕಳು ದೇವರ್ನ ಒಂಜಿ ಫೋಟೋ ಪಾಡ್ನ ಅವೇ ಟೈಪ್ದ ಗುಣ ಉಲ ಇಡ್ಲಪ್ಪುಡು ಒಂಜಿ ಫೋಟೋ ಪಾಡಿ ಬೆಟ್ಟಿಗೆ ಪಿದೆ ಉಲ ಹಿಡ್ದು ಒಂಜಿ ಆ ಕ್ರೂರ ಮನಸ್ಸಿನ ದೆಪ್ಪುನ ಉಂಡತ ಅಕ್ಲಿಗೆ ಒಂಜಿ ಎಡ್ಡೆ ನಿಕ್ಲ ಆ ಉಲ ಹಿಡ್ದೆ ಬಂದಾಗ ಒಂಜಿ ಎಡ್ಡೆ ಎತ್ತನಾಣ ಮಾತ್ರ ಆ ಒಂಜಿ ದೇವರನ್ನ ಒಂದು ಪಾಡ್ಲೆ ನಿಕ್ಲ ಡಿ ಪಿ ಇಡ್ಲ ಪಾಡ್ಲೆ ಅವು ದೇವರನ್ನ ಮಹಾಲಕ್ಷ್ಮಿನ ಒಂಜಿ ಡಿ ಪಿ ಆಯ್ತು ತುಯ್ಯಾನು ಫೇಕ್ ಐಡಿಯಾ ಅವಳು ಅದಕ್ಕೂ ಐಟ್ ಬತ್ತಿನ ಕಮೆಂಟ್ಸ್ ಪಂಡ ಎಂಜಿನ ಅವೇನೇ ಅನ್ ಪನ್ಪೇನು ದಾದ ಪಂಡದು ಈರೆಂಚಿನೇ ಎಪ್ಪತ್ತುಂಡಲ್ಲ ಬೇತಕ್ಕನ ಪನ್ಪುನು ಇರ್ನನೆ ಪಾಡ್ಲೆ ಪಂಡದು ಪೊಕ್ಕಡೆಜಿನ ಲಂಚ ಬೈದನು ಅವು ಲೇಡಿನ ಒಂದು ಅವಳೇನು ಪುದರ್ ಪನ್ಪುಜನು ಯಾನು ಪನ್ಪೇನು ಯಾನು ಏರ್ನ ಬಗ್ಗೆ ಈತ ನೆಟ್ಟ ಎನ್ನ ಯೂಟ್ಯೂಬ್ ಏನು ಪಂತೇನು ಎನ್ನ ಯಾನು ಒಂದು ವ್ಲಾಗ್ಸ್ ಚಾನಲ್ ಪನ್ನಿ ಮಕ್ಕ ನೆಟ್ ಸ್ಯಾಡ್ ಉಪ್ಪುಂಡು ಹ್ಯಾಪಿನೆಸ್ ಉಪ್ಪುಂಡು ಜಾಲಿ ಉಪ್ಪುಂಡು ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡು ಪೂರ A to Z ಉಪ್ಪುಂಡು ವ್ಲಾಗ್ಸ್ ಚಾನಲ್ ಪಂಡ ಕಿಚನ್ ಚಾನಲ್ ಅತ್ತೆನ್ನ ಎನ್ನ ವ್ಲಾಗ್ಸ್ ಚಾನಲ್ ಪನ್ನಿ ಮಕ್ಕ ಲೈಫ್ ಸ್ಟೋರಿ ಪನ್ನಾಗ ಇಂಕ ಬುಲಿಪೆರ ಬರ್ಪುಂಡು ನಮ್ಗೆ ನಾಟಕದಲ್ಲ ಮಂತು ಬುಲಿಪೆರ ಬರ್ಪುಜಿ ನಮ್ಮ ಸ್ಟ್ರಗಲ್ ಮಂತು ಬನ್ನಾಗ ಆಟೋಮೆಟಿಕ್ ಅದು ಬುಲಿಪೆರ ಎಂಕ್ ಜೋಕುಲ ವಿಷಯ ಬನ್ನಾಗ ಎಂಕ್ ಅಫ್ಕೋರ್ಸ್ ಗುಲ್ಪೆರ ಬರ್ಪುಣೆ ವಾಪೇಲಿಲ್ಲ ಜೋಕುಲು ಬಡ ಕಟ್ಟನ ಪುರ ಬನ್ನಾಗ ಗುಲ್ಪೆರ ಬರ್ಪುಣೆ ಪಕ್ಕ ನಮ್ಮ ಒಂಜಿ ಕಷ್ಟ ಬತ್ತದ ಎದುರು ಬನ್ನಾಗ ನಮಕ್ ಪ್ರೀವಿಯಸ್ ಆ ಒಂಜಿ ಇನ್ಸಿಡೆಂಟ್ ನಮ್ಮ ಕಣ್ಣೆದುರು ಬನ್ನಗೊಂಡದ ಅವು ಎಂಕ ಬಣ್ಣದ ಏರಗ್ಲ ಗುಲ್ಪೆರ ಬರ್ಪುಣೆ ಎಂಕ್ ಇತ್ತೆಲ್ಲ ಎಂಕ್ ಓವಾಣಲು ಒಂಜಿ ಸ್ಯಾಡ್ ಸಾಂಗ್ ಪುರ ತೂನಾಗ ಎನ್ನ ಕಣ್ಣು ಇಂಚ ನೀರು ಜಾತೊಂದು ಪೋಪುನು ಮುರಣಿಲ ಒಂಜಿ ಅಮ್ಮನ ಒಂಜಿ ಸಾಂಗ್ ಪಾಡ್ದೆ ಹಿಂದಿಡು ಅವಾಗ ಎಂಕ ಕಣ್ಣಡು ರಿಯಲ್ ಅದು ನೀರು ಬೈದಿಂದ ಅಪ್ಪ ನಾನು ಫೀಲ್ ಮಾಡ್ತದೆ ಮನ್ಪು ನಾವು ಅಮ್ಮ ಇಜ್ಜನಿನಕ್ಲಿಗೆ ಗೊತ್ತು ನಾವು ಅಮ್ಮನ ಬೆಲೆದಾದಂದ ಅಪ್ಪಾಗ ರಿಯಲ್ ಅದು ಬುಲ್ಪೆರ ಆಗ್ತದೆ ಸೊ ಯಾನು ಎನ್ನ ಒಂಜಿ ಫ್ಯಾಮಿಲಿ ಸ್ಟೋರಿ ಪನ್ನಗೆ ಎನ್ನ ಆತಿನ ಸ್ಟ್ರಗಲ್ ಬೈದಿನ ಅವು ಪೂರ ಪಣ್ಣಗೆ ಹಿಂಗೆ ಬುಲ್ಪೆರ ಬರ್ತೀನಿ ನಾನು ಬುಲ್ತದೆ ಪೋಪೆ ಬಕ್ಕೆ ಎನ್ನ ಫ್ಯಾಮಿಲಿದೆಲ್ಲ ಪಂತೆ ಫ್ಯಾಮಿಲಿದ ಪನ್ನಿ ಪೆಟ್ಟಿಗೆ ಅಂದಲ್ಲ ಫ್ಯಾಮಿಲಿದಕ್ಲೆ ದೂರದಿತ್ತಿಜೆ ಬಾರಿ ಕೆಲವದಕ್ಕೂ ಬಾರಿ ಕಾತರೋಡು ಕುಲ್ದುಪ್ಪಿರೋ ಮೋನು ಮೊಲ್ಲ ಫ್ಯಾಮಿಲಿದ ಪಂಡಲ್ಲ ಮೂರು ದೂರ ಆತಲ್ಲ ನಾನು ಫಸ್ಟೇ ಮುರಣಿದಿಟ್ಟು ನಾನು ಪಂತೇನು ಎನ್ನ ಫ್ಯಾಮಿಲಿದಕ್ಕಲು ಎನ್ನ ಕಣ್ಣನಿಲ್ಲದಕ್ಕಲು ಎಂಡೆ ಇನಿಕ್ಲ ಎಡ್ಡೆಡುಲ್ಲೇರು ದಯಪಂಡ ತುಲೆ ಪ್ರತಿ ಒಂಜಿ ಸಿಚುವೇಶನ್ ನಾನು ಮುರಣಿ ಪಂತೇನೆ ಲಾ ಆಫ್ ಅಟ್ರಾಕ್ಷನ್ ಯೂನಿವರ್ಸ್ ಪೂರ ಪಂತೇನೆ ಕಾರ್ಮಿಕ್ ಸೈಕಲ್ ಪಂಡದಾದ ಪೂರ A to Z ಪಂತೇನೆ ಸೊ ಕಾರ್ಮಿಕ್ ಸೈಕಲ್ ಉಪ್ಪುನಾಗ ನಮ್ಮ ಎಂಚಿನ ಎತ್ತನಲ್ಲ ಒಂಜಿ ಸ್ಟ್ರಗಲ್ ಫೇಸ್ ಮಂತೊಂದು ಬರೋಡು ನಮ್ಮ ಒಂಜಿ ಪ್ರೋಗ್ರೆಸ್ ಆವಡಂಡಲ್ಲ ಆ ಒಂಜಿ ಫೇಸ್ ಮಂತೊಂದು ಬಂದಾಗನೇ ನಮ್ಮ ಎದುರೆದುರು ಛಲ ಮಂತೊಂದು ನಮ್ಮ ಎದುರೆದುರು ಪ್ರೋಗ್ರೆಸ್ ಆಯ್ರ ಸಾಧ್ಯ ಇತ್ತೆ ನಮ್ಮ ಕಷ್ಟನೇ ಬತ್ತಿಜಿನಣ್ಣ ನಮ್ಗೆ ದೇವರ ಸುಖನೇ ಕೊರ್ನಣ್ಣ ನಮಗೆ ಕೊಯ್ತಲ್ಲ ಎಕ್ಸ್ಪೀರಿಯನ್ಸ್ ಉಪ್ಪುಜಿ ನಮ್ಮ ಲೇಸಿನೆಸ್ ಅಪ್ಪ ಅವು ನಮ್ಮ ಒಂಜಿ ಪ್ರೋಗ್ರೆಸ್ ಬರೋಡಣ ಇನಿಕ್ಯಾನು ಯೂಟ್ಯೂಬ್ಗೆ ಬತ್ತದು ಒಂಜಿ ಮನ್ಪೊಡಂಡಲ್ಲ ಯಾನು ಫಸ್ಟ್ ಬೈದಿ ನಾನು ಆ ಉದ್ದೇಶಗೊಂದಿಲ್ಲ ಬಂದ್ಪೇನೆ ಅರ್ನಿಂಗ್ಸದ ಒಂಜಿ ಸಾಧಿ ಪಂಡದು ಐಡ್ದಕ್ಕೆ ಇತ್ತೆ ನಾನು ಇಂಕ ದೇವರ ಐಕದಕ್ಕೆ ಉತ್ಪತ್ತಿ ಕೊಡ್ತೀರು ಎನ್ನ ಎಂಚಿನ ವರ್ಕ್ ಮಂತೊಂದುಲ್ಲ ಪಂತೆ ನಿಗ್ಲಿಗೆ ಸೊ ಯಾನು ಒಂದೊಂದು ಇತ್ತೆ ಯೂಟ್ಯೂಬ್ ಪಂಪಿನ ಒಂಜಿ ಫ್ಯಾಷನ್ ಆಗದ ಇತ್ತೆ ಗೊತ್ತಲ್ಲ ಒಂದೆಟ್ಟು ಒಂಜಿ ವರ್ಷ ಅನ್ನಗ ಅರ್ನಿಂಗ್ಸ್ ಬರ್ರಲ್ಲ ಅವ್ರು 2 ವರ್ಷ ಆಗ್ಬೇಕಲ್ಲ ಅರ್ನಿಂಗ್ಸ್ ಬರ್ರೇವು ಬಟ್ ಅನ್ನ ಮೂಲ ಕಸುಬೆನ್ನ ಬೇತೇನೆ ಉಂಟು ನಿಗ್ಲಿಗೆ ಆಲ್ರೆಡಿ ಪಂತೇನೆ ಕೂಡ ಅವೇನು ರಿಪೀಟ್ ಮನ್ಪುಜಾನೆ ಸೊ ಅಂಚದು ಪುನಗ ಒಂದು ಮೊಕುಲು ಎಂಚಿನೇನು ಗೊತ್ತನ ಎನ್ನ ಏರ್ಪತ್ತುಂಡಲ್ಲ ಬೇದ ಯಾನ್ ಬೇತಕನ ಏರ್ನಲ ಬಗ್ಗೆ ಪಾತೇನೆ ಎಂಕ ಅವಕಾಶ ದೇವರು ಕೊಡ್ತಿದ್ದೀರಿ ಯಾನ್ ಎನ್ನ ಫ್ಯಾಮಿಲಿ ಡೈನ ಬಗ್ಗೆ ಪಂದು ಎಂಗೆ ಬುಲ್ತದೆ ಐಡ್ದಕ್ಕ ಯಾನ್ ಪಂತಿನಲ್ಲ ಮೇನ್ ಉದ್ದೇಶದಾದಂತ ಪಂತೇನೆ
ಎಷ್ಟೋ ಜನ ಫ್ಯಾಮಿಲಿಡು ಸ್ಟ್ರಗಲ್ ಬಂದಾಗ ಡಿಪ್ರೆಷನ್ಗೆ ಒಳಗಾದು ಸುಸೈಡ್ ಮನ್ಪೇರು ಅತ್ತನಣ್ಣ ದಾದಾಂಡಲ ಮಾನಸಿಕ ಖಿನ್ನತೆ ಅದು ಎಲೋನ ಅದು ಫೀಲ್ ಮನ್ಪೇರು ಆ ಒಂಜಿ ಡಿಪ್ರೆಷನ್ ಹಿಡಿದು ಇದೇ ಬಲ್ಲೆ ಪನ್ಪುನ ಉದ್ದೇಶಗಳನ್ನು ಆ ಒಂಜಿ ಬೈದಿನ ಫ್ಯಾಮಿಲಿದ ಈತಿತ್ತು ಸ್ಟ್ರಗಲ್ ಮಾಡ್ತದೆ ಎದುರು ಬೈದೆ ಪಂಡದು ಆ ಒಂಜಿ ಮೋಟಿವೇಶನ್ಲಕ ಒಂಜಿ ವೀಡಿಯೋ ಮಾಡ್ತದೆ ಇತ್ತೆ ಐಕಲ ಪಂಡಿರು ಇರು ಬೇತೆ ಬೇತೆ ಎಂಕ್ ಬೇತೆ ಬೇತೆ ಪನ್ಪುನ ಅಗತ್ಯನೇ ಇಜ್ಜೆ ಎಂಕ್ ಪಂಡ ಬೇತೆಕಲ ದಯ ಪನ್ನೋಡು ಎಂಕ್ ಎನ್ನನೇ ಮೂಲು ಆತು ಬೇಲೆಪ್ಪುನ ಎಂಕ್ ಬೇತೆಕಲ ಪನ್ಪುನ ಅಂಚಿನ ದಾದ ಉಂಡು ಎನ್ನ ಪನ್ಪುನಂಡ ಎನ್ನ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ಪನ್ನೋಡು ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ನಾನು ಫುಲ್ ಕಂಪ್ಲೀಟ್ ಓಲ್ಲ ಪಂತಿದ್ದೆ ಯಾನು ಸ್ಟ್ರಗಲ್ ಮಂತದಿತ್ತೆ ಇಂಚೆಂಚ ಮಂತದಿತ್ತೆ ಇಂಚೆಂಚ ಆ ಮುರಣಿ ಒಂಜಿ ಇನ್ಸಿಡೆಂಟ್ ಆಂಡತ 1 ವರ್ಷ ಉಳ್ಳಾಡಿತ್ತೀರು ಐಟ ಅಮ್ಮ ಆರು ಕುಲ್ದೋಡು ಅವು ಪಂಡ್ಯಾನು ದೇ ಪಂಡ ಒಂಜಿ ಮಗಕ್ಕೆ ಒಂಜಿ ತಾಗದಪ್ಪನಾಗ ಅಪ್ಪೇನಾಲು ಕುಲ್ಲು ನನೆ ಒಂಜಿ ಎಂಚಿ ಇತ್ತೆ ಎನ್ನ ಮಗಕ್ಲೆ ಎಲ್ಲಿ ಗಾಯ ಆಡಲ್ಲ ಎನ್ನ ಮನಸ್ಸು ಚಡಪಡಿಸಿಂದು ದೇ ಪಂಡ ಒಂಜಿ ಅಪ್ಪೆನರ್ದೆ ಗೊತ್ತಾಣ ಸೊ ಆ ಟೈಮ್ಡು ಆರು ಉಪ್ಪುಡೊಂದು ಪಂತೇನೆ ಅಪ್ಪಾಗ ಹೆಂಗೆ ಕೊಂಚ ಬುಲಿಪೇರ್ನೆ ಬೈದಿನ ಆ ಟೈಮ್ ಪಂಡ ಒಂಜಿ ಅಪ್ಪೆ ಒಂಜಿ ಮಗಕ್ಲ ಒಂಜಿ ಖುಷಿ ಆಪನ ಅಪ್ಪಾಗ ಒಂಜಿ ಎನ್ನ ಪೆದಿನ ಅಪ್ಪೆ ಪುರಂದು ಸೊ ಬಕ್ಕ ಎನ್ನ ಮಾಮಿಲ್ಲ ಓಲ್ಲ ದೂರ್ದುಜೆ ಹತ್ತು ನಾಡ ಎನ್ನ ಮಾಮಿನಿಲ್ಲದಾಗಲೇ ಓಲ್ಲ ದೂರ್ದುಜೆ ಅವು ಪ್ರತಿ ಒಂಜಿ ಪನ್ನೀರ್ ಪೋಪುನಂಡ ಎಲ್ಲರ ಮನೆ ದೋಸೆ ತೂತೆ ಪ್ರತಿ ಒಂಜಿ ಇಲ್ಲಡ್ಲ ಅತ್ತೆ ಸೊಸೆ ಇತ್ತಿನೇ ಓಲ್ಲ ಇತ್ತಿನೇ ಅದಲ್ಲ ಸ್ಪೆಷಲ್ ಹತ್ತು ನೆಟ್ ವ್ಲಾಗ್ಸ್ ಚಾನಲ್ಡು ಪ್ರತಿಯೊರನ ಯೂಟ್ಯೂಬ್ಡು ನಿಕ್ಲು ಅಬ್ಸರ್ವ್ ಮಂತುನಾಡ ಪ್ರತಿಯೊರ್ಲ ಸ್ಟ್ರಗಲ್ ಮನದಿನ ಬುಲಿಪುನ ಪ್ರತಿಯೊರನ್ನೆಲ್ಲ ಒಂಜಿ ಯೂಟ್ಯೂಬ್ ಉಪ್ಪುನೆ ದೇಪಂಡಕಲು ಒಲ್ಪಡ್ದು ಬತ್ತದುಪ್ಪೇರಿ ಎಂಚಿನ ಆಯಿರಿ ಎಂಚಿನ ಮೋಟಿವೇಶನ್ ಅಲ್ಲ ಅದು ಮಿತ್ತು ಬತ್ತೇರಿ ಪ್ರೋಗ್ರೆಸ್ ಆಯಿರಿ ಪ್ರತಿ ಒಂಜಿ A to Z ಪನ್ಪೇರಿ ಇತ್ತೆ ಲೈಫ್ ಸ್ಟೋರಿ ಪನ್ನಿಬೇಕ ಇತ್ತೆ ಏನು ಖಾಲಿ ಎಜುಕೇಷನ್ದ ಎಲ್ಲ ತಿಂಪಿನ ಉಂಪಿನೇ ಪನ್ಪುನ ಲೈಫ್ ಸ್ಟೋರಿ ಪನ್ಬೇಕ ಇಟ್ಟು ನಮ್ಮ ಸ್ಟ್ರಗಲ್ ಬೈದಿನೆಲ್ಲ ಬರ್ಪುನ ಅಪ್ಪಾಗ ನಮ್ಮ ಮದ್ಮೆದ ಬತ್ತಿ ಬಕ್ಕ ಈತ್ ಸ್ಟ್ರಗಲ್ ಬರ್ತಾ ಐದಕ್ಕೆ ಇಂಚಿಂಚಾಣಿ ಬಕ್ಕ ಒಂಜಿ ಕಾತಂದುಪ್ಪೇರು ಮಸ್ತ್ ಜನ ಪೊರ್ಲು ತೀರ ಕಾತಂದುಪ್ಪೇರು ಏತು ಜನ ನಮ್ಮ ವೆಲ್ವಿಷರ್ ಉಪ್ಪಿರ್ತಲ್ಲ ಅದೇ ಜನ ಹೇಟರ್ಸ್ನಲ್ಲ ನಮ್ಮ ತೂ ಒಂದುಪ್ಪೇರು ವೀಡಿಯೋ ಅಕ್ಲೇ ಪನ್ಪೇನು ಎನ್ನ ಮಾಮಿ ಇಲ್ಲದಕ್ಲೆ ಎನ್ನೊಟ್ಟಿಗೆ ದೇವನದ ಎಡ್ಡೆಡೆ ಉಳ್ಳೇರು ಟಚ್ ಉಟ್ಟು ಎನ್ನ ಮಾಮಿಲ್ಲ ಎಡ್ಡೆನೆ ಉಳ್ಳೇರು ದೇಪಂಡ ಎನ್ನ ಮಾಮಿ ನಮ್ಮ ತೂಲೆ ಎಲ್ಲ ಎಲ್ಲಂಜಿ ನಮ್ಮ ಪ್ರಾಯ ಅನ್ನಗ ನಮ್ಮ ಮರ್ಮಲ್ಲ ಅಂಚಿನ ಮಂತ ನಮಕ್ಲ ಬೇಜಾರಾಪುಡು ಎನ್ನ ಮಾಮಿಗಿತ್ತೆ 71 ವರ್ಷ ಆ ಪ್ರಾಯಡಕಲು ಜೋಕುಲೆಲ್ಲಕ ಬಿಹೇವ್ ಮನ್ಪೇರು ಸೊ ಅಕುಲು ಆ ಜೋಕುಲೆಲ್ಲಕ ಬಿಹೇವ್ ಮನ್ಪುನಾಗ ನಮ್ಮ ಆಯ್ನಕಲು ಮರ್ಮಲ್ ಪಂಡ ಮಗನ ಸ್ಥಾನ ನೋಡುಂತದೆ ಅರೇನು ಎನ್ನ ಅಪ್ಪೆಲಕನೆ ತುಪ್ಪೆ ಅರೇನು ಅಮ್ಮ ಅಂದಿಲೆಪ್ಪುನು ಅಂಚೆನೆ ಎಂಕೊಂಜಿ ಸಾಯಿಬಾಬಾ ಒಂಜಿ ಗಿಫ್ಟ್ ಕೊಡ್ತೀನಿ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ ಅರ್ನಲ್ಲ ಸೇಮ್ ಏಜ್ ಮೆರ್ನನೇ ಏಜ್ ಅವು ಪೂರ ಇಂಕ ಬಾಬಾ ಕೊಡ್ತೀನಿ ಆರ್ಲ ಏನೋ ಅಪ್ಪೆಡ್ದು ಜಾಸ್ತಿ ಮೊಕ್ಕೆ ಮನ್ಪೇರು ಆರು ಬ್ಯಾಂಗ್ಳೂರ್ದ ಅಮ್ಮಲ್ಲ ಸೊ ಅರ್ನಲ್ಲ ಸೇಮ್ ಏಜ್ ಆ ಏಜ್ ಡಕಲು ಜೋಕ್ಲೆಲ್ಲ ಕನ್ಮನ್ಪೇರು ಸೊ ನಮ್ಮ ದಾದ ಆ ಮನ್ಪೋಡು ಪಂಡ ನಮ್ಮ ಅಕ್ಲೆಗೆ ಸರೆಂಡರ್ ಅದು ಪುಡ್ದೆ ಪಂಡ ಆ ಏಜ್ಡು ಅರುಳು ಮರುಳು ಜೋಗ್ಲೆಲ್ಲ ಕನಿಪ್ಪೇರು ಅಪ್ಪಾಗ ನಮ್ಮ ಅಕುಲು ಅಂಚ ಕೋಪ ಮಂತೇರು ಪಂಡದಿ ನಮ್ಮ ಕೋಪಡ್ಕುಲುನ ತಪ್ಪು ಎನ್ನ ಮಾಮಿಲ್ಲದ ಅಕಲ್ನೊಟ್ಟಿಗೆ ನಾನು ಎಡ್ಡೆಡೂ ಇಲ್ಲ ಇನಿ ಮುಟ್ಟಲು ಎಡ್ಡೆಡೂ ಇಲ್ಲ ದುಮ್ಮ ಆದು ಪೋತಿನ ಎನ್ನದೆ ಅನ್ನು ಬುಲ್ತದೆ ಪತ್ತದೆ ಪೂರ ಮಂತದೆ ದೇ ಪಂಡ ತೂಲಿ ಒಂಜಿ ಕಡೆ ಇತ್ತೆ ಜಾಯಿಂಟ್ ಫ್ಯಾಮಿಲಿ ಡೇ ಪನ್ನಿಮಕ ನಮ್ಮ ಆ ಇಲ್ಲಡು ಸಪ್ರೇಟ್ ಬತ್ತನೇ ಈತೆ ಜಾಪಿನಿ ಈತೆ ಯಾನು ಜಾಯಿಂಟ್ ಫ್ಯಾಮಿಲಿ ಒಂಜಿ ಇಲ್ಲಡು ಉಲ್ಲೆ ಆ ಇಲ್ಲಡು ಪೂರೆಲ್ಲ ಒಟ್ಟಿಗೆ ಉಳ್ಳಿರು ಅಪ್ಪಗೆ ಯಾನು ಒಂಜಿ ಕಡೆಟ್ಟು ಒಂಜಿ ಮೂಲೆ ಗುಂಪಾದ ಇರ್ತದೆ ಗೊತ್ತಾಡ ಸೊ ಯಾನು ಒಂಜಿ ಪ್ರೌಡ್ ಫೀಲ್ ಮನ್ಪೋಯ್ತು ದಯಪಣ್ಣ ಆ ಇಲ್ಲಡ್ದು ಏನು ಸಪ್ರೇಟ್ ಬರ್ತಿಬೇಕನ್ನೆತ ಯಾನು ಒಂಜಿ ಅರ್ನಿಂಗ್ಸ್ದು ಒಂಜಿ ಸಾಧಿ ನಾಡಿನ ಎಲ್ಲ ಇಸಿದ ವರ್ಕ್ ಮಂತೆ ಐಡ್ದಕ್ಕ ಒಂಜೊಂಜಿ ಸ್ಟೆಪ್ ಬೈ ಸ್ಟೆಪ್ ಪೋಯೇನು ಸೊ ನಮ್ಮ ಇಲ್ಲಡಿತ್ತು ನಾಡ ನಮಕ್ ಪ್ರತಿ ಒಂಜಿ ಫೆಸಿಲಿಟಿನ ನಿಕ್ಲ ಕಾರದ ಮುದ್ದಿಲಿ ಬತ್ತು ನಾಡ ನಿಕ್ಲು ಒಂಜಿ ಮೂಲೆ ಗುಂಪಾದಿಪ್ಪ ಸೊ ಅವು ಪೂರ ನಮ್ಮ ದೇವರಿಗೆ ಥ್ಯಾಂಕ್ಸ್ ಅಂತ ಪನ್ನೋಡು ದೇಪಣ್ಣ ಅವು ಒಂಜೊಂಜಿ ದೇವರು ನಮಕ್ ಕ್ರಿಯೇಟ್ ಮಂತೊಂದು ಪೋಪಿನ ಅಪಗನೆ ನಮ್ಮ ಎದುರು ಪೋಪಿನಿ ಆ ಕಷ್ಟ ಪಣ್ಣದು ಕೆಲದಕ್ಕೂ ಸುಸೈಡ್ ಮಂತೊಂದು ಮಾನಸಿಕ ಖಿನ್ನತೆ ಪೋಪಿನ ಅಂಚದಾಲ ಆತಿಜಿ ಅಂಚದು ನಮ್ಮ ಇಂಚಿನಲ್ಲಿ ಪಣ್ಣಗ ಲೆಟ್ ಇಟ್ ಗೋ ಒಂದು ಮನ್ಪೋಡಿಗೆ ನಿಟ್ಟು ಲಾ ಆಫ್ ಅಟ್ರಾಕ್ಷನ್ ಗೊತ್ತಿತ್ತಿನಕ್ಲಿಗೆ ಗೊತ್ತುಪ್ಪು ಯೂನಿವರ್ಸ್ ಪೂರ ಐತ ನಾಲೆಜ್ ಇತ್ತಿನಕ್ಲಿಗೆ ಗೊತ್ತುಪ್ಪು ಪ್ರತಿ ಒಂಜಿ ನಮ್ಮ ವಿಷಯ ಪಿರವಡ ಆವಂದು ಪೊಪ್ಪುನಕ ಅವೇನು ಲೆಟ್ ಗೋ ಮನ್ಪೋಡು ಲೆಟ್ ಗೋ ಮಂತನ ಮಾತ್ರ ಇಜಿನಂಡ ನಮಕ್ ಅವು ಮೈಂಡ್ ಹಿಡಿತನಂಡ ಉಂಡತ ನಮಕ್ ಒಂಥರ ಉಂದು ತಲಕ ಕೊರೆಯೊಂದು ಉಪ್ಪುಂಡು ಇತ್ತೇನು ಸತ್ಯ ಪನ್ಪೇನು ಯಾನು ವಾ ಬಗ್ಗೆಲ್ಲ ಯಾನು ಟೆನ್ಷನ್ ಮನ್ಪುಜಿ ಎನ್ನ ಜೀವತನಗ ನಿಕ್ಲಿ ಗೊತ್ತುಪ್ಪು ಯಾನು ಮಿಡ್ಲುಡರ ಭಯಂಕರ ಸಪೂರ ಆದಿತ್ತಿದೆ ಯಾಪಂಡ ಎದ್ದು ಮ್ಯಾನು ಒಂದು ಪಂಡ ಟೆನ್ಷನ್ ದೆತೊಂದಿತ್ತೆ ಡೀಪ್ ಟೆನ್ಷನ್ ದೆತೊಂಡ ಮನುಷ್ಯಗ ನಿಕ್ಲು ಬೊಡಿತಿನ ಏತು ತುಪ್ಪದನೆ ತಿನ್ಪಲೆ ಇಂಚಿನನೆ ತಿನ್ಪಲೆ ಮನುಷ್ಯ ಉಲಾಯ್ದು ಟೆನ್ಷನ್ ದೆತೊಂಡ ಆಯನ ಜೀವ ಎಂಚಾಪು ಅಂಚೆತ್ತೆ ಮಿಡ್ಲುಡರ ದುಮ್ಮು ಒಂಜಿ ಟೈಮ್ ಅನು ಡಯಟಿಂಗ್ ತೋರಪ್ಪನಗ ಡಯಟಿಂಗ್ ಮನ್ಪರೆ ಕೈಕರ ಹಾಕೊಂಡು ಅಪ್ಪಾಗ ಎಂಚೆಂಚ ಮಂತನಲ್ಲ ಸಪರ ಒಂದು ಇಚ್ಚಂಡೆ ಅನು
ಐದಕ್ಕೆ ಟೆನ್ಷನ್ ಇದ್ದಬೇಕು ಆಟೋಮೆಟಿಕ್ ಎನ್ನ ವೆಯ್ಟ್ ಲಾಸ್ ಆಗಿ ಬರ್ತದೆ ನಾನು ಸಫರ ಒಂದು ಬರ್ತೇನೆ ಇತ್ತೇನು ಪೂರ ಲೆಟ್ ಗೋ ಮಂತದೇನು ಲೆಟ್ ಗೋ ಬಂಡ ಐಕ್ ಬಂದ್ಪಿನಿ ಪ್ರತಿಯೊರಿಯಾಗಲ ಒಂಜಿ ನರಮನ್ನ ಮಿತ್ತು ದ್ವೇಷ ಅಸೂಯೆ ಮದ ಮತ್ಸರ ಬುಡೋಡಾಂಡ ಫಸ್ಟ್ ಭಗವದ್ಗೀತೆ ಸಾಯಿ ಸಚ್ಚರಿತ್ರೆ ಓದೋಡು ಆ ಓದು ನಾಂಡ ಉಂಡದ ನಮಕ್ ಈ ಒಂದುವೇ ನಶ್ವರ ಅಂದಾಪು ಪ್ರತಿಯೊಂದು ಮನುಷ್ಯಗೆ ಆಶೆ ಇಪ್ಪುಂಡೆ ಆಶೆ ಆಂಡ ಆಶೆ ಪಂಡದು ಪೋನಗ ಪೂರ ಮೂಲೆ ಬಿಡ್ದು ಬೋಡು ಅಂದತ್ತ ಪ್ರತಿಯೊರು ಹೆಂಗೆ ಆಶೆ ಪುಂಡು ಪೂರ ಅವೆಂದಿತ್ತು ನೋಡು ತಿಂದಿತ್ತು ನೋಡು ಪಂಡದು ಆಂಡ ಅಟ್ ಲಾಸ್ಟ್ ಪೋನಗ ಪೂರ ಮೂಲೆ ಬಿಡ್ದು ಬೋಡು ಪೋನಗ ಕೊನುಪಿನಿಂಚಿನ ಪನ್ನಿಗೆ ಎಡ್ಡೆ ಒಂಜಿ ಗುಣ ನಮ್ಮ ಮಂತಿನ ಪುಣ್ಯ ಕಾರ್ಯ ಸೈತ್ಯ ಬಕ್ಕಲ ಶಾರ ಸೈತ್ಯರತ 6 ಇಂಚಿನಕ್ಲಿಗೆ ಹೆಲ್ಪ್ ಮಲ್ದಿರಿ ಇಂಚಿನಕ್ಲಿಗೆ ಎಡ್ಡೆ ಮಲ್ದಿರಿ ಅವು ಮಾತ್ರ ಒಂದು ಎಡ್ಡೆ ಸೈತ್ಯ ಬಕ್ಕಲ ಒಂದು ಎಡ್ಡೆ ಕುದರಪ್ಪು ನಮ್ಮ ಮಂತಿನ ಆಸ್ತಿ ಪಾಸ್ತಿ ಅವು ಒಂದು ಪೂರ ಓಲ ನಮకు ಕೊನೆಯರಪ್ಪುಜಿ ಅಂಚಾದುಪ್ಪುನಾಗ ಈ ಭೂಮಿದ ಬತ್ತಿಬೇಕು ಒಂಜಿ ಅಟ್ಲೀಸ್ಟ್ ಒಂಜಿ ನಿಕ್ಲಿಗೆ ಎಡ್ಡೆ ಮನ್ಪೆರ ಆಯ್ಜಿನಾಂಡ ಒರೇ ಒಂಜಿ ಹಾಳು ಮನ್ಪೆರ ಅಂತ ಹೋಚಿ ಇಂಚಿನ ಹೇಟ್ ಕಮೆಂಟ್ಸ್ ಪಾಡ್ದು ಇಂಚಿನ ಉಣ್ಮಂತದ್ದು ಅತಿ ಯಾನು ಅವೇನ ಇಮಿಡಿಯೇಟ್ ರಿಪೋರ್ಟ್ ಮಾಡಿದೆ ಬನ್ಕ ನನ್ನದ ಪಾಪ ಹೊಸ ಹೊಸತ್ತು ಯೂಟ್ಯೂಬರ್ ನಕಲು ಬರ್ಪೇರು ಅವಾಗ ಇಂಚಿನ ಪೂರ ಕಮೆಂಟ್ಸ್ ಬಂದಾಗ ಪಾಪಕ್ಕಲು ಒಂಜಿ ಅಪ್ಸೆಟ್ ಅದು ಬುಡ್ದು ಬಿಡ್ಪೇರು ಯೂಟ್ಯೂಬನ್ನೇ ಬುಡ್ದು ಬಿಡ್ಪೇರು ಒಂಜ ಅಪ್ಸೆಟ್ ಆಪೇರು ಅಂಚೆ ಪೂರ ಆಪೇರು ಸೊ ಅಂಚೆ ನಿಕುಲು ಅಟ್ಲೀಸ್ಟ್ ನಿಕ್ಲೆಗೆ ಆಂಚಿನಂಡ ಅಡೇ ನೀವು ಸ್ಕಿಪ್ ಮಂತ್ ಪೋಲೆಪ್ಪ ನಿಕುಲು ಎದುರು ಸ್ಕಿಪ್ ಮಂತ್ ಪೋಲಿ ಐಡ್ದಕ್ಕ ಮೂಚಿನೆ ಪಂಡ ಕೂಡ ಒಂಜಿ ಸಂಸಾರ ಮುರಣಿ ಕನ್ನಡದ ಒಂಜಿ ಬತ್ತನತ ಐಕೋಜಿ ಕಮೆಂಟ್ಸ್ ತುಲ್ಲಿ ಬರೆತಿನಲ್ಲಿಗೆ ಕರೆಕ್ಟ್ ಕನ್ನಡ ಬರೋದು ಇಜ್ಜಿ ಅವು ಒಂಜಿ ಕಮೆಂಟ್ಸ್ ತುಳಿ ಇಂಚಿನ ಯಾನ್ ಬಕ್ಕೊಂಜಿ ಪನ್ಪೇನು ಎನ್ನ ಪ್ರತಿಯೊಂಜಿ ಶಾರ್ಟ್ಸ್ ಅವು ಖಾಲಿ ರಿಯಲ್ ಅದಪ್ಪುಜಿ ಎನ್ನ ಕಂಡನ್ನೊಟ್ಟಿಗೆ ಯಾನು ಟಚ್ ಒಡ್ಡು 14 ವರ್ಷ 20 ವರ್ಷದಿಂದ ಎನ್ನ ಕಂಡನ್ನೊಟ್ಟಿಗೆ ಯಾನು ಎಡ್ಡೆಡೆ ಉಳ್ಳಾನು ಎನ್ನ ಶಾರ್ಟ್ಸ್ ಯಾನು ಕಾಮಿಡಿ ಮಂತೊಂದು ಎಂಕಲ ಲಡೈ ಮನ್ ವೈಟ್ಲ ವೈದಿಜ್ಜಿ ಶಾರ್ಟ್ಸ್ ಬಟ್ ಯಾನು ಶಾರ್ಟ್ಸ್ ಮನ್ಪುನಂಗಿನ ಆ್ಯಕ್ಟಿಂಗ್ ಎನ್ನ ಪರ್ಸ್ನಲ್ ಲೈಫ್ಗೆ ನಿಕುಲು ಕಂಪೇರ್ ಮನ್ಪೊಚ್ಚಿ ಆ ಶಾರ್ಟ್ಸ್ದ ಲೈಫೇ ಬೇತೆ ಎಂಕಲ ಒರಿಜಿನಲ್ ಲೈಫೇ ಬೇತೆ ಎಂಕುಲು ಕಣ್ಣನಿ ಬಡಿದು ಎಡ್ಡೆನೇ ಉಲ್ಲ ಆ ಸಂಸಾರ ಆ ಒಂಜಿ ಶಾರ್ಟ್ಸ್ಗಳ ತೂಲೆ ಎನ್ನ ವ್ಯಕ್ತಿಗತ ಒಂದಕ್ಕೆ ಜೀವನಗೂ ಎಂಚ ಕಂಪೇರ್ ಮಲ್ದಿರು ತೂಲೆ ಹೊರ್ತಿನ ಕಮೆಂಟ್ಸ್ ಅಂದ ಮೇಲೆ ಅಲ್ಲಿ ನಾವು ಕನ್ನಡದಲ್ಲಿ ಒಂಜಿ ಪೊಟ್ಟು ಕನ್ನಡ ಬರೀತಲ್ಲ ಅಂದ ಮೇಲೆ ಯಾಕೆ ಮದುವೆ ಆದೆ ಅಂತ ಆಶ್ರಮ ಸೇರಿಕೋ ಇದರ ಎಂಚಿನ ಇದೇ ಥರ ಇಲ್ಲ ಡಿವೋರ್ಸ್ ಕೊಟ್ಟು ಕೂತ್ಕೊಂಡು ಮಣ್ಣು ತಿನ್ನು ಸಿಲ್ಲಿಂದ ಬರೀತಲ್ಲ ಅಲ್ಲಿ ಯಾನು ಅಲ್ಲಿಗೆ ಬಂದ್ಬಿನಿ ಫಸ್ಟ್ ನೀನು ಕನ್ನಡದಲ್ಲಿ ಸರಿಯಾಗಿ ಬರೆಯೋದನ್ನು ಕಲಿ ಅದರ ನಂತರ ಇನ್ನೊಬ್ಬರಿಗೆ ಅಡ್ವೈಸ್ ಕೊಡು ಆಯಿತಾ ಬಕ ಏನು ಪನ್ಪುನು ಫಸ್ಟ್ ಮುಕ್ಕಲು ಬರೇಪೇರತ ಅಕ್ಕನ ಫಸ್ಟ್ ದಿಕ್ಕೆಲ್ದು ಓಡು ಐಡದಕ್ಕ ಕೂಡೋರೇನ ದಿಕ್ಕೆಲ್ಗೆ ನಾಡ್ರೆ ಓಡು ಎನ್ನ ಕಂಡನಿ ಎನ್ನೊಟ್ಟಿಗೆ ಎಟ್ಟೇನೇ ಉಳ್ಳೀರು ಅವತ್ತಂದೆ ಆ ಸಂಸಾರ ಬಂಪಿನಿಟ್ಟು ಪಾಪ ಯಾನಾರೇನು ಪತದಿದ್ದು ಪದು ಈಕಲು ಖಾಲಿ ಈತೆ ಸೀಂತೀನಿ ಪಾಪಾರ ಒಂದಿಟ್ಟು ವೈರಸ್ ಉಳ್ಳೇರು ವೈಟ್ ವೈರಸ್ ಉಳ್ಳೇರು ಕೆಂಪುದ ಟೀ ಶರ್ಟ್ ಮಾಡ್ದು ಬಕ್ಕೋನಿ ಪಾಪ ಪನ್ಪುನಿ ಇಂಕ ಪ್ರತಿ ಒಂಜಕ್ಕೆ ಆರು ಫುಲ್ಲು A to Z ಸಪೋರ್ಟ್ ಮಂತದ್ದು ಉಳ್ಳೇರು ಆರು ಅರೆಗೆ ಆ್ಯಕ್ಟಿಂಗ್ ಬತ್ತಜಿ ನಾನಲ್ಲ ಹೆಂಗೋಸ್ಕರ ಬೊಡಿದಿಗೋಸ್ಕರ ಆರು ಪ್ರತಿ ಒಂಜಿಟ್ಟು ಅರೆ ನಾನು ಒಯ್ತೊಂದುಲ್ಲ ನಾ ಪಾಪ ಐಕದಕ್ಕ ಮಂತೊಂದುಲ್ಲಿ ಆ್ಯಕ್ಟಿಂಗ್ ಬರಂದಿನರೇನು ಎನ್ನ ಶಾರ್ಟ್ಸ್ಗೆ ಒಂದು ಮಂತೊಂದು ಸೊ ಅಂಚಿನ ಪುರ ಶಾರ್ಟ್ಸ್ಗೆ ಇಂಚಿನ ಪುರ ಕಮೆಂಟ್ಸ್ ಬಂದಾಗ ಅದಾದ ಅನ್ಕೊಂಡು ಶಾರ್ಟ್ಸ್ನುಲ್ಲ ಅಂಚಿನಿ ಎಂಕಲ ವ್ಯಕ್ತಿಗತ ಒಂದಿಕ್ಕೆ ಒಯ್ತೊನ್ವೇರು ಅಂಚಿನ ಪುರ ಪೆಟ್ಟು ಕಮ್ಮಿಲುಲ್ಲೇರು ಸೊ ಎನ್ನ ಶಾರ್ಟ್ಸ್ ಬರ್ಪಿನ ಪ್ರತಿಯೊಂದು ಒಂದಿಲ್ಲ ಒಂಜಿ ಕಾಮಿಡಿ ಆದಕ್ಕೂ ಬಕ್ಕೊಂಜಿ ಎನ್ನ ವ್ಯಕ್ತಿಗತ ಒಂದಿಕ್ಕೆ ಕಂಪೇರ್ ಮನ್ಪೊಚ್ಚಿ ನಿಕ್ಲು ಓವೇ ಒಂಜಿ ಶಾರ್ಟ್ಸ್ಗೆ ಒಂಜಿ ಮಾತ್ರ ಒಂಜಿ ಬುಲ್ತದೆ ಒಂಜಿ ರಿಯಲ್ ಅದು ಬುಲ್ತದೆ ನನ್ನ ಒಂಜಿ ಅಮ್ಮನ ಒಂಜಿ ಹಿಂದಿದ ಒಂಜಿ ಪದ್ಯಡೆ ಅನ್ ರಿಯಲ್ ಅದು ಬುಲ್ತದೆ ದೇಪಣ್ಣ ಅಮ್ಮನ ಒಂಜಿ ಫೀಲಿಂಗ್ ಸೊ ಯಾನು ನಿಕ್ಲಿಗೆ ಏರೆಗ್ಲ ಪನ್ಪುನು ಒಂಜಿ ಮನುಷ್ಯನು ಒಂಜಿ ಅರ್ಥ ಮಂತೋನಾಂಡ ಕಂಪ್ಲೀಟ್ ಆದ ಅರ್ಥ ಮಂತೊಲ್ನೆ ಎನ್ನ ಬಗ್ಗೆ ನಿಕ್ಲು ತೆರೇಜಿ ನನ್ನ ಕಂಪ್ಲೀಟ್ ಎನ್ನ ದುಮ್ಮದ ಓಲ್ಡ್ ವೀಡಿಯೋ ಎತ್ತೋ ಉಂಟು ಆ ವೀಡಿಯೋನ ತೂವೊಂದು ಬತ್ತಿಬೇಕು ಅವರಿಗೆ ಜಡ್ಜ್ ಮನ್ಪುಲೆ ಅರ್ಧ ಕ್ಲಿಪ್ಪಿಂಗ್ಸ್ ತೂದು ಈತೆಲ್ಲೇ ಕ್ಲಿಪ್ಪಿಂಗ್ಸ್ ತೂದು ಅಡೇನ ಟುಕ್ಕನ್ನ ಕಮೆಂಟ್ಸ್ ಪಾಡೋನತ್ತು ಎನ್ನಂಚಿನಕ್ಲಿಗೆ ಆನು ಅಪ್ಪಗನೆ ಆನ್ ದ ಸ್ಪಾಟ್ ರಿಪ್ಲೈ ಮನ್ಪೆ ಯಾನು ಕಜೆ ಹೊಡಿತಿಲ್ಲಕನೆ ಟುಕ್ಕನ್ನು ಡಿಲೀಟ್ ಮನ್ಪೆ ದಯಪಂಡ ಉದ್ದುಗು ಅವೇನು ಮುನ್ನುವಂತಂದು ಪೋಂಡ ದಯಪಂಡ ತುಲಿ ನಮ್ಮ ಎಟ್ಟೆ ಫ್ಯಾನ್ಸ್ ನಕುಲ ಬತ್ತದುಪ್ಪೇರಿ ಸೊ ಅಕುಲ್ಲ ಕಮೆಂಟ್ಸ್ ಓದು ನಕುಲು ಪ್ರತಿಯೊರಿಗೆ ಓದುವೇರಿ ಅಪ್ಪಾಗ ಎನ್ನ ಮಿತ್ತು ಹೆಂಚಿನ ಇಂಪ್ರೆಷನ್ ಬರ್ಪುಂಡು ಬ್ಯಾಡ್ ಇಂಪ್ರೆಷನ್ ಬರ್ಪುಂಡು ಹೆಜ್ಜ ಸೊ ಯಾನೈಕ್ ರಿಪ್ಲೈ ಮನ್ಪು ಒಂಜಿ ರಿಪ್ಲೈ ಮನ್ಪೆ ಕಡಕಡು ಎನ್ನ ಎದುರುಡು ಬತ್ತ ನಾನು ಏನು ಕೆತ್ತನಿಗೆ ದೀಯಲ್ಲ ದೀಪೆ ಅನ್ನ ಎಂಕ ಒಂದು ಬೆದಂಬೇರ್ಲ ಪಾತಿರ್ನಂಡ ದೀಪೆ ಬಕ್ಕ ರಿವೆಂಜ್ ಇದೆ ಪೂಜೆ ಆನ್ ದ ಸ್ಪಾಟ್ ದೀಯ ಆಂಡ ಎನ್ನ ಮುಗಿಂಡು
ಬೊಕ ಇಂಚೆ ಪೂರ ಕಮೆಂಟ್ಸ್ ಬರ್ತದೆ ಚಾಲಿ ಪೋಲಿಲಕ ಬತ್ತುನಾಡ ಅವಿನ ಇಂಚೆನೆ ಒಂಜಿ ಕಡಕ್ಕುಡು ಆನ್ಸರ್ ಮನ್ಪುಂಡು ಬೊಕ ದಿತ್ತದು ಕಜವಡಿದಿಲಕ ಡಿಲೀಟ್ ಮನ್ಪು ಪಾಡ್ಬೇನು ಬೊಕ ಎಂಕ್ಲೆಗ್ ಬ್ಲಾಕ್ ಮನ್ಪೆಲ್ಲ ಬರ್ಪುನು ರಿಸ್ಟ್ರಿಕ್ಟ್ ದೀಂಡ ಅಂಚಿನ ಏರ್ಲ ಕಮೆಂಟ್ಸ್ ಪಾಡ್ನಾಡ ವೈಟಿ ಸ್ಟುಡಿಯೋ ಪೋಲಿ ಹೈಡ್ ಯೂಸರ್ ದಿಸ್ ಯೂಸರ್ ಫ್ರಮ್ ಚಾನಲ್ ಪಾಡ್ನ ಆಗ್ಲಿಗೆ ಬಕ್ಕ ನಿಕ್ಲ ಚಾನಲ್ ಬತ್ತು ಕಮೆಂಟ್ಸ್ ಪಾಡ್ರ ಆಪುಜಿ ಅಂಚೆ ಮನ್ಪುಲೆ ಯೂಟ್ಯೂಬರ್ ನಕ್ ಹೊಸತ್ತು ಅದು ಬರ್ಪುನಕ್ಲಿಗೆ ಅನ್ ಪನ್ಪುನು ಸೊ ಇಂಚಿನ ಪೂರ ನಂಜೆಲ್ಲ ನಕ್ಲು ಒಪ್ಪೇರು ಸೊ ಐಕ್ಯಾನು ಒಯ್ಕಲ ಟೆನ್ಷನ್ ಅನ್ಪುಜೆ ಯಾನ್ ಇನಿಕ್ ಕ್ಲಾರಿಫಿಕೇಶನ್ ರಾಧ ಕೊರಡಿತ್ತಿನ ಪಂಡ ಎನ್ನ ಹಸ್ಬೆಂಡ್ನ ಇಲ್ಲದಕ್ಕನೊಟ್ಟಿಗೆ ಎನ್ನ ಪಲಿನೊಟ್ಟಿಗೆ ಪೂರ ಯಾನು ಎಡ್ಡೆಡೆ ಉಲ್ಯಾನು ಯಾನು ದುಂಬಾತಿನ ಸ್ಟ್ರಗಲ್ ನಾನು ಪಂಡದು ಬುಲ್ಪೆರ್ಲೆ ಅವು ಬಟ್ ಯಾನು ದೇವನದ ಏಟು ಎಡ್ಡೆಡೆ ಉಲ್ಯಾನು ಸೊ ಎನ್ನ ಲೈಫ್ನು ಉಂಡತ ಅವೊಂಥರ ಕೆಲದಕ್ಲಿಗ ಅವು ಮೋಲು ಫ್ಯಾಮಿಲಿನ ದೂರ ಮನ್ಪುನಾಲ್ ಪಂಡದು ದೂರ ಮನ್ಪುನತ್ತು ಪರಿಸ್ಥಿತಿ ಸಂದರ್ಭ ನಮ್ಮನ್ನು ಅಂಚ ಮನ್ಪುಂಡು ಅವು ನಿಕುಲು ಭಗವದ್ಗೀತೆ ಸಾಯ ಸಚ್ಚರಿತ್ರೆ ಓದನ ಗೊತ್ತಾವ ಎಂಚಿನ ಪಂಡದು ಪರಿಸ್ಥಿತಿ ಸಂದರ್ಭಗೂ ಅನುಗುಣವಾದ ನಮ್ಮ ದೂರಾಪ ಆಂಡ ಯಾನ್ ಎನ್ನ ಮಾಮಿ ನನ್ನ ಅಪ್ಪೆಲಕನೇ ಯಾನ್ ಪ್ರೀತಿ ಮನ್ಪದೆ ಪಂಡ ಆ ಪ್ರಾಯಡು ನಮ್ಮ ಇಂಚಾಪನ ಗೊತ್ತುಜಿ ಅರಳೋ ಮರಲಾಪುಂಡು 71 ಏಜ್ ಆಯ್ಬೇಕನ ಇತ್ತೆ ಯಾನ್ ಅರಳೋ ಮರಲಾವೇನು ಅಕ್ಲು ಜೋಗ್ಲೆಲ್ಲ ಕನಿ ಸೊ ನಮ್ಮ ಒಂಜಿ ಅಕ್ಲೇನ ಒಂಜಿ ಎಡ್ಡೆ ರೀತಿಲಿ ಯಾನು ಇನಿಕ್ಲ ಎನ್ನ ಮಾಮಿನ ಎಡ್ಡೆ ರೀತಿ ಟ್ರೀಟ್ ಮನ್ಪೆ ಸೊ ಎನ್ನ ದಾಲ ಎನ್ನ ಲವ್ ಮ್ಯಾರೇಜ್ ಅತ್ತೆ ಎನ್ನ ಅರೇಂಜ್ ಮ್ಯಾರೇಜ್ ಆತೀನಿ ಸೊ ಎಂಕೆ ಎಡ್ಡೆ ರೆಸ್ಪೆಕ್ಟೇ ಉಂಡು ಎನ್ನ ಫ್ಯಾಮಿಲಿಡು ಎನ್ನ ಇಡೀ ಫ್ಯಾಮಿಲಿ ಎನ್ನ ಕಣ್ಣನಿಲ್ಲದ ಇಡೀ ಫ್ಯಾಮಿಲಿದಕ್ಕಲು ಎಂಕ್ ಸಪೋರ್ಟ್ ಆದುಲ್ಲೇರು ಸೊ ಎನ್ನ ಇಡೀ ಫ್ಯಾಮಿಲಿದಕ್ಕಲು ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತದುಲ್ಲೇರು ಸೊ ಮಸ್ತ್ ಪ್ರೌಡ್ ಫೀಲ್ ಮನ್ಪೇನು ಎನ್ನ ಕಣ್ಣನಿ ಪಾಲ್ದಕ್ಕಲು ಮಸ್ತ್ ಮಲ್ಲ ಫ್ಯಾಮಿಲಿ ಬೊಕ ಎನ್ನ ಪಲಿನ ನಾನು ಮಸ್ತ್ ಯಾನು ಪ್ರೌಡ್ ಫೀಲ್ ಮನ್ಪೇನು ಇಂಕ ಅಲ್ಲ ಮಸ್ತ್ ಸಪೋರ್ಟ್ ಮನ್ಪಾಲು ಅಂಚಾದು ಪುನಗ ನಮ್ಮ ಏರನ್ನ ನಮ್ಮ ಫ್ಯಾಮಿಲಿದ ಆದು ಪೋತಿನ ಆದು ಪೋತು ನಾವು ಹಿಡ್ದು ನಮ್ಮ ಲೆಸನ್ ಕಲ್ತೊಂದು ನಮ್ಮ ಪ್ರೋಗ್ರೆಸ್ ಅವನು ಪೋಪತ ತುಲೆ ನಮ್ಮ ಫ್ಯಾಮಿಲಿದಕ್ಲಿಲ್ಲ ನಮ್ಮ ಎಡ್ಡೆ ಒಂದು ಬತ್ತ ನನ್ನ ಅಕ್ಲಿಗ್ಲ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪುಂಡು ಅಕ್ಲ ಒಂಜಿ ಬ್ಲೆಸ್ಸಿಂಗ್ ಮನ್ಪುರು ಪುಲೊಂದು ಆ ಮಲ್ಲೇಜಿ ಮೂಲು ಈತು ಬೂರ್ದಿತ್ತನಲ್ಲ ಕೂಡ ಲಕ್ಕದ ಮಿತ್ತು ಬತ್ತಲ್ಲ ಅಂದ ಅಕ್ಲಂಗ್ಲ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪುಂಡು ಅಕ್ಲಿಗ್ಲ ಒಂಜಿ ಖುಷಿ ಆಪುಂಡು ನಮ್ಮ ಆ ಕಷ್ಟಪಂಡದು ನಮ್ಮ ಕುಡಿಯೆಲ್ಲ ಕೊರೆತೊಂದು ಉಲಾಯಿಡ್ ಇತ್ತು ನಡ ನಮ್ಮ ಅಕ್ಲಿಗ್ಲ ಬೇಜಾರು ನಮ್ಮ ಫ್ಯಾಮಿಲಿದಕ್ಲಿಗ್ಲ ಬೇಜಾರು ಎನ್ನ ಫ್ಯಾಮಿಲಿದಕ್ಕಲು ಎನ್ನ ಕಣ್ಣನಿ ಪಾಲ್ದಕ್ಕಲು ಅವಡು ಎನ್ನ ಪಲಿ ಅವಡು ಪೂರ ಎಂಡ ಎಡ್ಡೆಡೆ ಉಲ್ಲೇರು ಸೊ ನಿಕುಲು ಏರು ಹೇಟಸ್ ಉಲ್ಲೇರು ಏರು ಬಾರಿ ಕುತೂಹಲಡು ಒಂಜಿ ಕಾರ್ಡು ಉಂತುದುಲ್ಲರು ಮೊಲ್ಲ ಪೊರ್ಲು ತೂವೋಡು ಮೊಲೆನ ಏರ್ಲ ಗೆನ್ಪು ಜನ ಎಂಕ ಪೂರ ಫ್ಯಾಮಿಲಿ ಎನ್ನ ಫ್ಯಾಮಿಲಿದಕ್ಕಲು ಪೂರ ಎಲ್ಲ ಉಲ್ಲೇರು ಎಂಕ್ ಕೇನ್ನಕ್ಕಲು ಸೊ ನಿಕುಲು ಒಂಜಿ ಕಮೆಂಟ್ಸ್ ಪಾಡನ್ನ ಗೊಂಡತ ಆಲೋಚನೆ ಮಂತದ ಪಾಡ್ಲೆ ಎಂಕ್ ಬರ್ತನಾಡ ಆನ್ ದ ಸ್ಪಾಟ್ ನಿಕ್ಲೆಗ್ ಟಕ್ಕ ಅಂದ ಆನ್ಸರ್ ತಿಕ್ಕೊಂಡು ನಿಕ್ಲೆಗ್ ಬಕ್ಕ ನಿಕ್ಲೆನ್ ತೆತ್ತದು ಅಲ್ಪ ಬ್ಲಾಕ್ ಮನ್ಪೆರ್ಲ ಇಂಕ ಗೊತ್ತುಂಡು ಸೊ ಪಸತ್ತು ಯೂಟ್ಯೂಬರ್ ಬರ್ಪುನಕ್ಲಿಗ್ಲೆ ಅನ್ ಪನ್ಪುನ ಅಂಚಿನ ಹೇಟ್ ಕಮೆಂಟ್ಸ್ ಬತ್ತನಾಡ ವೈಟಿ ಸ್ಟುಡಿಯೋ ಪೋಲೆ ಹೈಡ್ ಯೂಸರ್ ಫ್ರಮ್ ಚಾನಲ್ ಒಂದು ಪಾಡ್ಲೆ ಅಕ್ಲಿಗೆ ಬಕ್ಕ ನಿಕ್ಲ ಚಾನಲ್ ಬರ್ತದ ಕಮೆಂಟ್ಸ್ ಪಾಡ್ರೆ ಆಪುಜಿ ಸೊ ಏರ್ಲ ಪೊಸತ್ತು ಯೂಟ್ಯೂಬರ್ ನಕ್ಲು ಬರ್ಪುನಾಡ ಡಿಸಪಾಯಿಂಟ್ ಆವಚ್ಚಿ ವ್ಯೂಸ್ ಕಮ್ಮಿ ಬರ್ಪುನ ಪಂಡದಲ್ಲ ನಿಕ್ಲು ಟೆನ್ಷನ್ ಮನ್ಪೋಚಿ ಆರಾಮ್ಸೆ ಮಂತೊಂದು ಪೋಲೆ ನಿಕ್ಲೆಗ್ ಆ್ಯಕ್ಟಿಂಗ್ ಆವಡು ಡಾನ್ಸ್ ಸಿಂಗಿಂಗ್ ಪೂರ ಇತ್ತನಾಡ ಆರಾಮ್ಸೆ ಮನ್ಪುಲೆ ನಿಕ್ಲೆಗ್ ಖಂಡಿತವಾದಲ್ಲ ನಿಕ್ಲೆಗ್ ಸಕ್ಸಸ್ ಬರ್ಪುನು ಕೆಲದಕ್ಲಿಗೆ ಬೇಗ ಸಕ್ಸಸ್ ಬರ್ಪುನು ಕೆಲದಕ್ಲಿಗೆ ಒಂದು ಲೇಟ್ ಸಕ್ಸಸ್ ಬರ್ಪುನು ಅಂಚೆ ಪಣದು ನಿಕ್ಲು ಟೆನ್ಷನ್ ಮನ್ಪೋಚಿ ಅಪ್ಸೆಟ್ ಆವಚ್ಚಿ ಏಪಲ ಗೀವ್ ಅಪ್ ಅನ್ಪೋಚಿ ಆರಾಮ್ಸೆ ನಿಕ್ಲು ಮಂತೊಂದು ಪುಲೆ ಕನ್ಸಿಸ್ಟೆನ್ಸಿ ಅದು ವೀಡಿಯೋ ಪಾಡೊಂದು ಪುಲೆ ಸೊ ಯಾನು ಎನ್ನ ವರ್ಕದ ಎಡಿಟ್ ಎಂಕ್ ಫ್ರೀ ಇತ್ತು ನಂಡ ಯಾನು ಶಾರ್ಟ್ಸ್ ಅಂತೂ ಡೈಲಿ ಪಾಡ್ಬೇನು ನಿಕುಲ ತೂದುಪ್ಪಾರು ಅಂಚೆನೆ ಬಕ್ಕ ಒಂದು ವ್ಲಾಗ್ ವಾರಡು ಒಂಜ ಹತ್ತು ನನ್ನ ರಡ್ಡು ಖಂಡಿತವಾದಲ್ಲ ಬರ್ಪುಣೆ ಎಂಕ್ ಅಂಚ ಬಕ್ಕೊಂಜಿ ಖುಷಿತ ವಿಷಯ ಪಂದ್ರೆ ನಾವು ಈ ವಾರಡು ಬಂದ್ಪುಜೆ ನೆಕ್ಸ್ಟ್ ವೀಕ್ ಬಂದ್ಪೇನು ಮಸ್ತ್ ಖುಷಿತ ವಿಷಯ ಉಂಡು ಸೊ ಬಕ್ಕೊಂಜಿ ನಾನು ಯೂಟ್ಯೂಬರ್ ನಕ್ಲಿ ಬಂದ್ಪುನೆ ನಾನು ಯೂಟ್ಯೂಬರ್ ನಕ್ಲಿ ಬಂದ್ಪಿನಿ ಮಕ್ಳಿಗತ್ತು ಪಸತ್ತು ಬರ್ಪಿನಿ ಯೂಟ್ಯೂಬರ್ ನಕ್ಲಿಗೆ ನಿಕ್ಲಿಗೆ ಎಂಚಿನಲ್ಲ ಒಂದಿತ್ತು ನಾಂಡ ಪಂಡ ದದಾಂಡಲ ಒಂಜಿ ಅಚೀವ್ ಮಂತನಾಡ ಅತ್ತನಾಡ ಒಂಜಿ ಕ್ಯಾಶ್ ದವಡು ಗೋಲ್ಡ್ ದವಡು ಓಲ ಒಂಜಿ ಪಂಡ ನಿಕ್ಲು ಕಣ್ಣನಿ ಬಿಡಿದ್ದು ಜೋಕುಲು ಇತ್ತುನಕ್ಲಾಂಡ ಖಾಲಿ ಮುಜೆ ಜನ ಇತ್ತನಾಂಡ ನಿಕ್ಲ ಓಲ ಪ್ರದರ್ಶನ ಸೋಷಲ್ ಮೀಡಿಯಾಡು ತೂಪವಚ್ಚಿ ನಿಕ್ಲ ಗೋಲ್ಡ್ ಈತದೇ ಇದೆ ಆತದೇ ಇದೆ ಪಂಡದು ಅಕುಲುಂಡತ ನೆಟ್ ಸೋಷಲ್ ಮೀಡಿಯಾಡು ತೂಪೋಚಿದ್ದೆ ಪಂಡ ನೆಟ್ ಏತ್ ಜನ ನಿಕ್ಲ ಫ್ಯಾನ್ಸ್ ಉಪ್ಪಿರು ಅಂಚೆನೆ ಒಂಜಿ ಎತೋ ಜನ ಬೇಲೆ ಜನ ಪಾಡೇರು ನಕ್ಲು ಬೂರ್ದುಪ್ಪಿರು ಅಕ್ಲಿಗೆ ನಿಕುಲು ಒಂಜಿ ಇನ್ವೈಟ್ ಮಂತಿಲ ಕಾಪುಂಡು ಕಲ್ವೆರೆಗೆ ಬಲ್ಲೆ ಇಂಕಲೆಲ್ಲ ಈತ್ ಬಂಗಾರ ಉಂಡು ಈತ್ ಒಂದು ಪಂಡದು ಲಕ್ಕದು ಕೊನೊಪ್ಲಕ ಅಕ್ಲಿಗೆ ಅವಕಾಶ ಕೊರುಚಿ ಎಂಚಿನ ಎತ್ತನಲ್ಲ ನಿಕುಲು ಅವೇನು ಗುಟ್ಟುನು ರಟ್ಟು ಮನ್ಪೋಚಿ ನಿಕ್ಲ ಎಂಚಿನಲ್ಲ ಇನ್ಕಮ್ ಇತ್ತನಾಂಡ ಸಂತೋಷನೇ ಅವು ನಿಕುಲು ಪಾಡನಗನೆ ಗೊತ್ತಾಪು ನಕ್ಲಿ ನಿಕ್ಲ ಏತುಂಡು ಏತ್ ಇಜ್ಜಿ ಪಂಡದು ಸೊ ಅವೇನೊಂಜಿ ಎಕ್ಸ್ಪೋಸ್ ಮಂತದ್ದು ಪನುಚಿ
ಸ್ಪೆಷಲಿ ಅದು ಖಾಲಿ ಕಣ್ಣನಿ ಬಡಿದು ಜೋಕುಲು ಇತ್ತಿನಕ್ಲೆ ಪನ್ಪಿನಿ ಪಾಪ ಎಲ್ಲೆಲ್ಲಿ ಏಜಿದಲ್ಲ ಕೆಲವು ಜನ ಬರೋದಿಲ್ಲ ಯೂಟ್ಯೂಬ್ ಅನ್ನಕ್ಲೆ ಗೊತ್ತು ಪೂಜಿ ಸೊ ನಿಕಲ ಅರ್ನಿಂಗ್ಸ್ದ ಅವಡು ಅತ್ತನಾಡ ಎಂಚಿನಾಡಲ್ಲ ಗೋಲ್ಡ್ ಎಂಚಿನಾಡಲ್ಲ ಇತ್ತನಾಡ ನೆಟ್ಟೆ ಪನೋಚಿ ಸೋಷಿಯಲ್ ಮೀಡಿಯಾದಾತು ಎಡ್ಡೆಲ್ಲ ಉಂಡು ನೆಟ್ಟು ಹಾಳೆಲ್ಲ ಉಂಡು ಸೊ ಯಾನು ಈತು ಪನ್ಯರೆ ನನಗೆ ಇಷ್ಟಪಡೋದಿಲ್ಲ ಸೊ ಒಂಜಿ ಒಂಜಿ ಅನ್ನೊಂಜಿ ಎಂಕ ಅವು ಮುರಂಡಿದಿಂಜಿ ಪನೋಡಂದಿತ್ತು ನಾ ಒಂಜಿ ಕಮೆಂಟ್ಸ್ದ ಬಗ್ಗೆ ಎಂಕ ಒಂಜಿ ಟೈಮ್ ತಿಕ್ಕಡು ಅಂಚ ನೀನು ಪನೋದಿಲ್ಲ ಸೊ ಇನ್ನಿತ್ತೊಂಜಿ ಎನ್ನ ಲೆಕ್ಚರ್ ನಿಕ್ಲಿಗೆ ಇಷ್ಟ ಆದಪ್ಪುಂದು ಏನು ಸೊ ಐಡ್ದಕ್ಕ ಕೊಡೊಂಜಿ ಪನ್ಪ್ಯಾನು ಏತು ಜನ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತದು ಸಬ್ಸ್ಕ್ರೈಬ್ ಮಲ್ದರ್ಪುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಪೂರೆನಲ್ಲ ಡೆಡ್ಡೆ ಒಂಜಿ ಲೈಕ್ ಬರೋದು ನಂಚೆನಿ ಕಮೆಂಟ್ಸ್ ಬರೋದುಂಡು ಹೊಸತು ಮೆಂಬರ್ ಆತಾರೆ ಮಸ್ತ್ ಖುಷಿ ಆಪುಂಡು ಸ್ಪೆಷಲಿ ಎನ್ನ ಯೂಟ್ಯೂಬ್ ಚಾನಲ್ದು ಹೈಯೆಸ್ಟ್ ಲೇಡೀಸ್ ಹೋಗ್ಲೇರು ಸೊ ಹೆಂಗೆ ಮಸ್ತ್ ಖುಷಿ ಆಪುಡು ಹಿಂಗೆ ಲೇಡೀಸಿಗೆ ಯಾರು ಮಸ್ತ್ ಇಷ್ಟ ಆತಂದು ಯಾನು ಎನ್ವ್ಯಾನು ಸೊ ಪೂರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಅಂಚೆನೆ ಬಕ್ಕುಳಿಗೆ ಮರತ್ತು ಬಯ ಹೇರ್ಪಲ ಅನ್ಪಿ ನಡೆಯಲ್ಲದು ಒಂಜಿ ವಿಡಿಯೋ ಇಷ್ಟನ ಒಂಜಿ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದುಪಚ್ಚಿ ಓಕೆ ಮಸ್ತಾನ ಲೆಕ್ಚರ್ ಓಕೆ ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.